ಪಜೀರ್ ಪಾನೆಲ ಶಾಂತಿನಗರದ ಓಂ ಶ್ರೀ ಗಣೇಶ ಯುವಕ ಮಂಡಲ ಬೊಕ್ಕ ಮಹಿಳಾ ಮಂಡಳಿ ಅಂಚನೆ ಭಜನಾ ಮಂಡಳಿದ ಪೊಸ ಕಟ್ಟೊಣಗು ಶಿಲಾನ್ಯಾಸ ಕಾರ್ಯಕ್ರಮ ಉದಯ ಗುರುಸ್ವಾಮಿ ಮಂಜೇಶ್ವರ ಇಂಬೇರ್ನ ಪೌರೋಹಿತ್ಯಡು ಐತಾರ ನಡೆತನು. ಮಲ್ತೊಂದಲ್ಲ ಪ್ರಾರ್ಥನೆ ಮಲ್ಪೆರೆ ಬರೊಂದುಲ್ಲೇರು ಧನ್ಯ ಶ್ರೀಯ ಶಬರಿ ಮುಕ್ತ ಬುಕ ರಿಷಿತ್ ಬೆಗ್ಲೆ ವೇದಿಕೆಗೆ ಬರ್ತದೆ ದೇವೇರ್ನ ಸುಬೀಪ್ ಮಲ್ತದೆ ಈ ಕಾರ್ಯಕ್ರಮನು ಶುರು ಮಲ್ಪೆರೆ ಸಾಕಾರ ಮಲ್ಪಡು ವಿನಂತಿ ಬರ್ತದೆ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರೋ ಗುರುವಾಗಿ, ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರೋ ಗುರುವಾಗಿ, ಹೊರೆ ನೀನು ಎಂದೆಂದು ಕರುಣಾಳು ಬಾವನ್ ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಕ್ಷಣ ಕ್ಷಣವೂ ನಮಗಾಗಿ ನೆರವಾಗು ಬೆಳಕಾಗಿ, ದಯೆ ಇರಲಿ ನಮ್ಮಲ್ಲಿ ಗತಿ ನೀನೆ ಆಗಿರಲಿ ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ನೀನಾಗಿ ವಿಧಿಯಾಗಿ ಸುದೆ ತುಂಬೋ ಬಲವಾಗಿ, ಹಿರಿಯಾದ ಸಿರಿ ನೀನು ಈ ಬಾಳ ಸವಿಜೇನು, ದಯೆ ಇರಲಿ ನಮ್ಮಲ್ಲಿ ಗತಿ ನೀನೇ ಆಗಿರಲಿ ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ.
ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಗ್ರಾಮಾಭಿವೃದ್ಧಿ ಯೋಜನಾಧಿಕಾರಿಯಾಯ ಮೇಲ್ವಿಚಾರಕಾಯನ ಶಿವದ ಮಾಧವನ್ಯ ವೇದಿಕೆ ಯಾದವನ್ಯ ವೇದಿಕೆ ಅರೇನು ಈ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಕೋರುವುದಿಲ್ಲ. ದಾನದ ಪಂಡ ಶ್ರೀ ಕ್ಷೇತ್ರದ ಒವೇ ಒಂಜಿ ಸವಲತ್ತು ಜನಗಳಿಗೆ ತಿಕ್ಕೊಡಂಡ ಐತ ಜವಾಬ್ದಾರಿನ ವಹಿಸೋದು ಆ ಕ್ಷೇತ್ರದ ಸವಲತ್ತು ಜನಗಳಿಗೆ ತಿಕ್ಕದು ಅಕಲು ಎಟ್ಟೆ ರೀತಿಯ ಜೀವನ ಮಲ್ಪಲಿಕ್ಕೆ ಅವಡೊಂದು ಪ್ರಯತ್ನ ಮಲ್ಪನ ಯಾದವನ ವೇದಿಕೆಗೆ ಉಪಸ್ಥಿತರು ಮಾಧವನನ್ನು ವೇದಿಕೆಗೆ ಗೌರವಿಸೊಂದು ಗಣೇಶ್ ಕುಮಾರ್ ಪಾಂಡೇಲ ಬೇರೆ ಬತ್ತದಾರಿಗೆ ಶಾಲ್ ಪಾಡ್ದು ಪೂ ಕೊರ್ದು ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಕೋರಲು ವಿನಂತಿ ಮಾಡಿದ್ದಾರೆ. ಆತ್ಮೀಯರೇ ವೇದಿಕೆ ಕುಡೂರಿಯಲ್ಲಿ ಶ್ರೀಯುತ ನವೀನ್ ಶೆಟ್ಟಿ ಪಜೀರ್ದ ಅರಸುಮುಂಡಿ ತಾಯಿ ದೇವಸ್ಥಾನದ ಪೂರ್ಣ ಮಟ್ಟದ ಸಹಕಾರದೊಟ್ಟಿಗೂ ಆ ಕ್ಷೇತ್ರವನ್ನು ಎಡ್ಡೆ ರೀತಿಯಲ್ಲಿ ಒಂಜಿ ನಡಪಾಯ ಪ್ರಯತ್ನ ಮಾಡ್ತಾರೆ. ನಮ್ಮ ಮಾತಾ ಕಾರ್ಯಕ್ರಮ ಪಾಲ್ಪಡಿದ ನಂಗೆ ಸಹಕಾರ ಕೊಟ್ಟು ನವೀನ್ ಶೆಟ್ಟಿ ಪಜೀರ್ ಗೊತ್ತು ಮೇಲಿನ ಈ ವೇದಿಕೆ ಆತ್ಮೀಯವಾದ ಸ್ವಾಗತ ಕೋರುತ್ತೇನೆ. ಅಲ್ಲಿಗೆ ನಮ್ಮ ದಯಸಾಗರ್ ವೇದಿಕೆಗೆ ಬರ್ತದೆ ಶಾಲ್ ಪಾಡ್ದು ಅಲ್ಲಿನ ಆತ್ಮೀಯವಾದ ಸ್ವಾಗತ ಕೋರೋದು ವಿನಂತಿ ಬಂದದಲ್ಲ. ಆತ್ಮೀಯರೇ, ಹಿರಿಯರು ನಮ್ಮ ಮಾತಾ ಮಾರ್ಗದರ್ಶಕರು ದಾನ ಬಂಡ ಈ ಕಟ್ಟಡ ಮುಲ್ಪ ನಿರ್ಮಾಣ ಆವಡನಾಂಡ ಐಕ್ ಜಾಗಿನ ಆನಿಡಿದಿನ ಒಟ್ಟಾಡದು ಇಪ್ಪಡ ಬರ್ತಗೂ ನಮ್ಮ ಒಂಜಿ ಸಂಘಗ ಜಾಗಿ ಇಜ್ಜಿನ ಬರ್ಪ ಬರ್ತಗೂ ಆ ರೀತಿ ಆಯ್ರಬಲ್ಲಿ ನಮ್ಮ ಕಟ್ಟಡ ನಿರ್ಮಾಣ ಆವಡದೆ ಒಂಜಿ ನಂಗೆ ಜಾಗಿ ವೇದಿಕೆಗಳು ಅರೇನು ಈ ಮಾತ ಭಗವಾನ್ ಭಕ್ತನ ಪರವಾದ ಆತ್ಮೀಯವಾದಿ ವೇದಿಕೆಗೆ ಸ್ವಾಗತ ಕೋರದಲ್ಲ. ಅಲ್ಲಿಗೆ ನಮ್ಮ ಜಯರಾಮ್ ಪೂಂಜಿಯರು ರತ್ನಬಾಳಿಕೆದ ಜಯರಾಮ್ ಪೂಂಜಿಯರು ಪ್ರಿನ್ಸಿಪಾಲ್ರು ವೇದಿಕೆಗೆ ಬರ್ತದೆ ಅಲ್ಲಿಗೆ ಶಾಲ್ ಪಾಡ್ದು ಆತ್ಮೀಯವಾದ ಪಾಡ್ದು ಆತ್ಮೀಯವಾದ ವೇದಿಕೆ ಸ್ವಾಗತ ಕೋರೋಣ ವಿನಂತಿ ಮಾಡ್ತಾರೆ. ಆತ್ಮೀಯರೇ, ವೇದಿಕೆಗಳೇರು ನಮ್ಮ ಅಕ್ಕ ಮಲ್ಲಿಕಾ ಪೂಂಜಾ ತತ್ಮಬಾಳಿಕೆ ನಂಗೆ ತೆರಿದಿಪ್ಪು ಆರು ಪೂರ್ಣ ಪ್ರಮಾಣಗಳು ಈ ಊರು ಬರ್ತದೆ ಒಂದಿನಡುದಕ್ಕ ಮುಲ್ತ ಮಾತೆಯರನ್ನು ಒಟ್ಟು ಸೇರಿಸದು ಒಂಜಿ ಮಹಿಳಾ ತಂಡವನ್ನು ಗಣೇಶ ಯೋಗಮಂಡಲದ ಒಟ್ಟು ಕಟ್ಟದೆ ಆ ಮಹಿಳೆಯರಿಗೆ ಪೂರ್ಗ ಮಾರ್ಗದರ್ಶನ ಕೊರಪದೊಟ್ಟಿಗೆ ಸಮಾಜಮುಖಿ ಕೆಲಸ ಕಾರ್ಯ ಭಜನಾ ಕಾರ್ಯ ಅಂಜನೆ ಸಮಾಜಕ್ಕೂ ಮಹಿಳೆಯರ ದಾದ ಮಾತ ಒಂಜಿ ಸವಲತ್ತು ತಿಕ್ಕೋಡ ಅವು ತಿಕ್ಕೋಡು ಬಣದು ಪ್ರಯತ್ನ ಮಾಡ್ತದೆ ಎಡ್ಡೆ ರೀತಿಯ ಸಂಘಟನೆ ಕಟ್ಟನಾರು ಈ ಭಾಗಗಳು ಮಾತಾ ಕಾರ್ಯಕ್ರಮ ಪಾಲ್ಪಡೆ ಪಂಚಿನ ಮಲ್ಲಿಕಾ ಪೂಂಜಾ ತತ್ಮಬಾಳಿಕ ಮೇರ ಉಪಸ್ಥಿತಿಯನ್ನು ಗೌರವಿಸಲು ರೋಕ್ಷ ಕಿರಣ್ ನಟ್ಟಿಲ್ ಮೇರೆ ವೇದಿಕೆಗೆ ಬರ್ತದೆ ಅರೆಗೆ ಶಾಲ್ ಪಾಡ್ದು ಪೂರ್ವ ಕೊರತು ಸ್ವಾಗತ ಮಲ್ಪಡೋದು ವಿನಂತಿ ಮಾಡ್ತದಲ್ಲೇ. ಆತ್ಮೀಯರೇ, ವೇದಿಕೆ ಕುಡೂರಿನಲ್ಲಿ ಈ ಸಂಘದ ಅಧ್ಯಕ್ಷರು ಶ್ರೀಯುತ ಜಗದೀಶ್ ಕೋಟ್ಯಾನ್ ನಂಗೆ ತೆರಿದಿಪ್ಪು ಜಗದೀಶ್ ಕೋಟ್ಯಾನ್ ಈ ಅಧ್ಯಕ್ಷರು ಆಯ್ನಿಡ್ದುಕ್ಕ ಈ ಸಂಘನ ಪೂರ್ಣ ಪ್ರಮಾಣಡು ಎಡ್ಡೆ ರೀತಿ ನಡ್ಕೊಂಡ ಪ್ರಯತ್ನ ಮಾಡ್ತಂದುಲೇರು ಈ ಕಟ್ಟಡ ಆಯ್ನಾತ ಬೇಗ ನಿರ್ಮಾಣ ಮಲ್ಪಡ್ಕೊಂಡ ಪ್ರಯತ್ನಡು ಈ ಭಾಗದ ಮಾತ ದಾನಿಲಿ ಸಂಪರ್ಕ ಮಾಡ್ತದೆ ಅಕಲಗೈಟ್ ಒಂಜಿ ಆರ್ಥಿಕ ಸಂಪನ್ಮೂಲ ಒದಗಾವನ ಒಟ್ಟಿಗೆ ಮತ್ತೆ ಜವನೀರನ್ನು ಪೂರ ಒಟ್ಟು ಸೇರಿಸದು ಈ ಕೆಲಸ ಕಾರ್ಯವನ್ನು ಎಡ್ಡೆ ರೀತಿ ಮಲ್ಪಡೊಂದು ಪ್ರಯತ್ನ ಮಾಡ್ಕೊಂಡಿದ್ದಾರೆ. ಇನ್ನು ಮಾತ್ರ ತಂದೆ ಸಮಾಜಮುಖಿ ಕೆಲಸ ಕಾರ್ಯ ಈ ಭಾಗಡು ದಾದಾಂಡಲ ಒಂಜಿ ಕಷ್ಟ ಕಾರ್ಪಣೆ ನಾಂಡ ಅಲ್ಪಬಹುದು ಸಾಕಾರ ಕೊರತು ಈ ಗಣೇಶ ಯೋಗಮಂಡಲದ ಪುದರ್ನ ಒರ್ಪುರಂಚಿನ ಕೆಲಸ ಕಾರ್ಯ ಮಾಡ್ತೀರಿ. ಜಗದೀಶ್ ಕೋಟ್ಯಾನ್ ವೇದಿಕೆ ಬೇರೆ ನಾವು ಉಪಸ್ಥಿತಿಯನ್ನು ಗೌರವಿಸಲು ಮೇರೆಗೆ ಸತೀಶನ್ನೇ ವೇದಿಕೆಗೆ ಬರ್ತದೆ ಅವರಿಗೆ ಶಾಲ್ ಪಾಡ್ದು ಆತ್ಮೀಯವಾದ ಸ್ವಾಗತ ಕೋರಲು ವಿನಂತಿ ಬರ್ತದಿಲ್ಲ. ಆತ್ಮೀಯರೇ, ಅಂಚನೆ ಈ ಸಭಾ ಕಾರ್ಯಕ್ರಮಗಳು ನಮ್ಮ ಕಮಲಪದವದ ದುರ್ಗಾಕಾಳಿ ದೇವಸ್ಥಾನದ ಸಂಚಾಲಕರು ಸಮಾಜಮುಖಿ ಕೆಲಸ ಕಾರ್ಯ ಮಲ್ಪಡ ಶ್ರೀಯುತ ಜಯಂತ್ ಶೆಟ್ಟಿ ಪೆರ್ನ ದೊಡ್ಡ ಮನೆ ವೇದಿಕೆ ಉಪಸ್ಥಿತಿಲೇರು ಆ ಉಪಸ್ಥಿತಿಯನ್ನು ಸ್ವಾಗತ ಕೋರೊಂದು ವೇದಿಕೆ ಎದುರು ಮಾತ ಹಿರಿಯ ಕಲ್ಲೇರು ಅಂಚನೆ ಅಕ್ಕನ ಕಲಿನ ಜೋಗ್ಲಿಯನ್ನು ಆತ್ಮೀಯವಾದ ಸ್ವಾಗತ ಕೋರೊಂದು ಮಾಧ್ಯಮ ಮಿತ್ರರೆಲ್ಲ ಸ್ವಾಗತ ಕೋರೊಂದು ಅಂಚನೆ ಈ ಕಾರ್ಯಕ್ರಮಗಳು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊಟ್ಟ ಮಾತರೆಲ್ಲ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ನಾವು ದುಂಬುದ ಕಾರ್ಯಕ್ರಮ ದೀಪ ಪ್ರಜ್ವಲನೆ ಮಲ್ಪಡ ಮುಖಾಂತರ
ಕಾರ್ಯಕ್ರಮಡು ದೀಪನು ಪ್ರಜ್ವಲನೆ ಮಾಡ್ತದೆ. ಅದೇ ನಮ್ಮನ್ನು ಈ ಕಾರ್ಯಕ್ರಮ ಬಿಟ್ಟುಕೊಂಡ್ಲೇರಿ ಬೇರೆಗೆ ಮಾತಿನ ಪರವಾದ ಅನಂತನಂತ ಕೃತಜ್ಞತೆ ಸಲ್ಲಿಸ ಒಂದು ಅವರಿಗೆ ನನ್ನ ದುಂಬುದ ಕಾರ್ಯಕ್ರಮ ಮತ್ತೆ ಪಾಲ್ಪಡೆಯುವ ವಿನಂತಿ ಮಾಡ್ತಂದು ಅವರಿಗೆ ಸಭೆ ವಿರಮಿಸದೆ ಅವಕಾಶ ಮಾಡಿಕೊಳ್ಳಲು ಧನ್ಯವಾದ. ಮಾಗಣ ದೈವ ಗಿರಾವುಗೂ ಕೈ ಮುಗಿದು ಸ್ಥಳ ಸಾನ್ನಿಧ್ಯದ ಮಾತ ದೈವ ದೇವರಿಗೆ ನಮಸ್ಕಾರ ಮಲ್ತೊಂದು ವೇದಿಕೆಡು ಮಜಿ ಮಹಮ್ಮಾಯಿ ಕ್ಷೇತ್ರದ ಅರ್ಚಕರು ಮಜಿ ಮನೋಹರ ಬಿಟ್ರೆ ಗಣೇಶ ಯುವಕ ಮಂಡಲದ ಇಂಚ ಮಾಗಣೆ ಇಡೀ ಮಾಗಣಿಗೆ ಒಂದು ಆದರ್ಶವಾಯಿನ ಯುವಕ ಮಂಡಲದ ಗಣೇಶ ಯುವಕ ಮಂಡಲ ಗೊಲೆಯೊಂದು ಪಾಡ್ 100 ವರ್ಷ ಕಾಲ ಈ 100 ಹೆಚ್ಚು ವರ್ಷ ಕಾಲ ಈ ಗಣೇಶ ಯುವಕ ಮಂಡಲ ಜನಗಳ ಸೇವೆ ಮಲ್ಪಡಂದು ನಾನು ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು ಈ ಜವನರಿಗೆ ಶಕ್ತಿ ಕೊರಲೆ ದೇವರೇ ಅಕ್ಕಳು ನನ್ನಾತ ಸಮಾಜಮುಖಿ ಆಯ್ನ ಮೇಲೆ ಮಲ್ಪನ ಶಕ್ತಿನ ಅರೆ ಕೊರ್ಲೆ ಐತೊಟ್ಟಿಗೆ ಈ ಊರದ ಹಿರಿಯ ನಗರ ನಾನು ವಿನಂತಿ ಮಲ್ತುನುವೆ ಈ ಜವನರಿಗೆ ಶಕ್ತಿ ಕೊರ್ಲೆ ಈ ಜವನರಿಗೆ ಸಹಕಾರ ಕೊರ್ಲೆ ಎನ್ನ ವಿಶೇಷವಾದ ಮನವಿ ಪ್ರಶಾಂತ್ ಕಾಜೇವರಡ ಕೂಕಲು ಪಾಂಡ ಅರೆಕೇಣು ಕೂಕಲು ಪಾಂಡ ಅರೆಕೇಣು ಬಹುಶಃ ಗಣೇಶ ಯುವಕ ಮಂಡಲದ ಹೂವೆ ಬೇನೆ ಅವು ಪರಿಹಾರ ಒಂದೇ ಒರಿಯಂದು ಗಣೇಶ ಯುವಕ ಮಂಡಲ ಹೂವೆ ಸಮಸ್ಯೆ ಪರಿಹಾರ ಆರ ಗುಡೆಯರು ಪನ್ನ ವಿಶ್ವಾಸ ಎಂಕೊಂಡು ಸಂತೋಷ್ ಕುಮಾರ್ ರೈಕುಲ್ಲ ಪ್ರಶಾಂತ್ ಕಾಜೇವರ್ಲ ಒಟ್ಟು ಸೇರಿದ ಈ ಗಣೇಶ ಯುವಕ ಮಂಡಲ ಇದು ಪ್ಲಾನ್ ರಡ್ಡು ಮಾಳಿಗೆನಾ ಗ್ರೌಂಡ್ ಫಾಸ್ಟ್ ಅಲ್ಲ ಈ 2 ಜನ ಒಟ್ಟಿಗೆ ಇತ್ತನ ಬಹುಶಃ ಕಟ್ಟಡು ಒಂದು 4 ಏಳು ಸ್ಥಾಪನೆ ಅದು ಇನ್ನು 2025ಗೂ ಹೊಸ ಯುವಕ ಮಂಡಲನ ಪುನರ್ರಚನೆ ಮಾಡ್ತದ ಒಂದು ಆಯಕಟ್ಟದ ಜಾಗಡೆ ಬಕ್ಕ ವಾಸ್ತುಬದ್ಧವಾದ ಬಕ್ಕ ಮಾತೆರೆಗಳ ಜನಮಂದಿಗೆ ಸಾಕಾರ ಪಣಂಚಿನ ಜಾಗಡಿನಿ ಕೆಸರು ಕಲ್ಪಾಡ್ದು ಆಂಡ ಈ ಯುವಕ ಮಂಡಲನ ಒಟ್ಟುಪಾಡಿನ ಐನಿ ಪ್ರಥಮ ಅಂತಡು ಬುಲಿಪಾಯಿನ ಈ ಭಾಗದ ಹಿರಿಯರು ಎನ್ನ ತೀರ್ಥರೂಪರಿಗೆ ಸಮಾನರಾಯನಂಚಿನ ದಿವಂಗತ ಕೋಚಣ್ಣಾಳೂರಿನ ನೆನವರಿಕೆ ಮಲ್ತದ್ದು ಈ ಬಾಗಡು ಅಂದಿನ ದೇಟು ಜವನರಿಗೆ ಒಂಜಿ ದುಂಬು ಪೋಪುಂಡ ಮುಂದಾಲುತ್ತದೆ ತನ್ನಂಚಿನ ವ್ಯಕ್ತಿ ಇನಿ ಅನ್ನ ಸುಪುತ್ರನಂಚಿನ ಒರಿ ಉದ್ಯಮಿ ಆದ ಬೃಹತ್ ಮಟ್ಟದ ಉದ್ಯಮಿ ಇನಿ BC ರೋಡ್ ಕೆನ್ನಗ ಪದ್ಮಾ ಸರ್ವಿಸ್ ಬಕ್ಕ ಪದ್ಮಾ ಇಂಡಸ್ಟ್ರೀಸ್ ಬಕ್ಕ ಬರ್ಯಾತ್ ಅವರಿ ಶಕ್ತಿವಂತ ಏನಂಚಿನ ತರುಣಿ ಅತನ ಯುವಕರನ್ನ ಬಂಡ ತಪ್ಪ ಒಂದು ಈ ಬಾಗಡು ಪುಟದ ಬುಲೆದಿತ್ತನ್ನಲ್ಲ ಇನಿ ಬಕ್ಕದರ ಬಾಗಡು ಹೋದು ತನ್ನ ಕಾರ್ಯವ್ಯಾಪ್ತಿಯನ್ನು ಭಾರಿ ಆತ ಎತ್ತರದ ಮಟ್ಟಕ್ಕೂ ನೆಂಚಿನ ಇತ್ತಪ್ಪಳ್ಳುವರು ಈ ಬಾಗಡಿ ನನೋರಿ ದೇವಂದ ಬಿಟ್ಟು ಪಂಚಿನ ದೇವಸ್ಥಾನ ಇರೋಳಿ ದೇವಸ್ಥಾನ ಇನಿ ಸೋಮನಾಥೇಶ್ವರ ದೇವಸ್ಥಾನ ಇಂಚ ಉಂಡೊಂದು ಪಂಡ ಆ ದೇವಸ್ಥಾನ ಪೋಂಡ ಮಾತ್ರ ಗೊತ್ತಾವತ್ತಂದೆ ಐನ ಆತ ಅರ್ಥಗರ್ಭಿತವಾದ ಶಾಸ್ತ್ರೋದ್ಬದ್ಧವಾದ ನಡಪವನಂಚಿನ ಅವರಿ ಸೌಮ್ಯ ಸ್ವಭಾವದ ವ್ಯಕ್ತಿ ಸನ್ಮಾನ್ಯ ಎನ್ನ ಆತ್ಮೀಯ ಬಂಧು ಎನ್ನಂಚಿನ ಚಂದ್ರಾಸ್ ಪೂಂಜರು ಒಟ್ಟಿಗೆ ಮಾತ ಈ ವೇದಿಕೆ ಎಡೆಡ್ಡಿ ಜನಕ್ಲೇನು ಕುಲ್ಲಾದು ಇನಿ ಕೆಸರು ಕಲ್ಪಾಡ್ದು ಇನಿ ಭಟ್ರೆ ರಾಜಾರಾಮ್ ಭಟ್ರ ಜಲ್ಯ ಪ್ರಾಸ್ತಾವಿಕವಾದ ಎನ್ನ ಪಾತ್ರವನ್ನು ಪೋನಗ ಪ್ರಶಾಂತ್ ಕಾಜೇವರಿನ ಪುದರನ್ನು ಪಂಡರು ಪ್ರಶಾಂತ್ ಕಾಜೇವರಿನ ಪುದರನ್ನ ರಾಜಾರಾಮ್ ಭಟ್ನ ಪುದರ್ಣಿಯನ್ನು ಪಂಪೆ ದಾಯ ಪಂಡಗ ಇನಿ ಒಂಜಿ ಪ್ರಾಥಮಿಕ ಕೃಷಿ ಭತ್ತದ ಬ್ಯಾಂಕ್ ಇನಿ ಈ ಭಾಗದ ಮಾತ ಮಧ್ಯಮ ವರ್ಗ ಬಡವರ್ಗದ ಕಲೆಗೆ ಆದ್ಯತೆದ ಮುಖಾಂತರ ಇರು ಅಕ್ಕಲ ಬದುಕಿಗೆ ಸಾಕಾರ ಕೊರನಂಚಿನ
ವ್ಯಕ್ತಿ ಅವತ್ತಿನ ಪಜೀರು ಬಕ್ಕ ಕುರ್ನಾಡು ಬಾರಿ ಮಲ್ಲ ಪ್ರದೇಶ. ಈ ಮಲ್ಲ ಪ್ರದೇಶ ಈರ್ನ ಬ್ಯಾಂಕ್ ಭಾರಿ ಆತು ಸಹಕಾರ ಕೊರ್ದು ಈರ್ನ ಬ್ಯಾಂಕ್ ಭಾರಿ ಆತು ಕಾರ್ಯಭಾರ ಹತ್ತಂದಂಡ ವ್ಯವಸ್ಥೆ ಬತ್ತಿನ ಈ ಅಧ್ಯಕ್ಷರು ಬಕ್ಕ ಈ ಭಾಗದ ಪೂರ ಈರ್ನ ಗ್ರಾಹಕರು ಕೃಷಿ ರೈತರ ಏನಂಚಿನ ಮಾತ ಗ್ರಾಹಕರು ಈ ಬ್ಯಾಂಕ್ದಲ್ಲಿ ಕಡೆ ಮಲ್ಲ ದೇಣಿಗೆ ಕೊರಡು ಏನೇ ಈರ ವೈಯಕ್ತಿಕ ವಿಚಾರಕ್ಕೆ ಎನ್ನ ಕೃಷಿ ಬತ್ತು ಬ್ಯಾಂಕ್ದ ವಿಚಾರಡು ಇರ್ ಮಲ್ಲ ದೇಣಿಗೆ ಕೊರಡು ಇರು ಕೊರ್ಪುಣ ವಿಶ್ವಾಸಲ ಎಂಕೊಂಡು ಅವು ಇರಗ ಪಣಿಯರ ಅವನ್ನೇ ದಾತ್ರ ಇಲ್ಲಿ ಪ್ರಶಾಂತ್ ಕಾಜೋಡ ಪನ್ಪಾಯಿನಿ ಆತ ತಂದೆ ಅವು ಇರು ಇತ್ತನೆ ಪಣ್ಣಂಡ ನನೊತ್ತಿಗಳು ಪೋನಾಗ ಕಷ್ಟ ಒಂದು ಪನ್ಪುನ ವಿಚಾರನು ತೆರಿದಿ ಪ್ರಶಾಂತ್ ಕಾಜೋವಿನ ಆತ್ಮೀಯ ಬಂಧು ಒಂದು ಪನ್ನೆರಡು ದಾತ್ರ ಈ ಪಂಡರನ್ ಯಾನ ಎಣ್ಣೊಂದಿಲ್ಲ ಎನ್ನ ಆತ್ಮೀಯ ಪೂರ ಈ ಭಾಗದ ಬಂಧು ನಡೆ ಪನ್ಪುಣಿ ರಾಜಾರಾಮ್ ಭಟ್ರೇನೆ ಮಲಾತ್ ನಾತ್ ಗಟ್ಟಿ ಮಲ್ತದೆ ಈ ಸಂಸ್ಥೆಗೆ ಮಲ್ಲ ದೇಣಿಗೆ ಕೊರ್ಪುನಂಚಿನ ವ್ಯವಸ್ಥೆ ಮಲ್ಪಲಿ ಈ ನಿಗಲ್ ಮಾತ ಒಟ್ಟಿಗೆ ಕೊಡ್ಲಿ ಅದ್ರ ಒಟ್ಟಿಗೆ ಪೋಟು ಬೋಡನ ಪೋನಾಗ ಎಲ್ಲ ಬರ್ಪೆ ಪೊಂಡೊಂದು ಇನಿ ಸಂತೋಷ್ ಕುಮಾರ್ ರೈಕುಲ್ಲ ಯಾನ್ಲ ಇಂಚಾಂತ್ ಬಂಡ ಕೆಲವರೆ ಕೊಂಚ ಎಲ್ಲ ಜಿಜ್ಞಾಸೆ ಪುಡು ಆರೆ ಬಿಜೆಪಿ ಬಾಬನ್ನೇ ಕಾಂಗ್ರೆಸ್ ಪ್ರಶಾಂತ್ ಕಾಜೋರ್ ಕಾಂಗ್ರೆಸ್ ಹತ್ತಂಡ ರಾಜಾರಾಮ್ ಭಟ್ರೆ ಬಿಜೆಪಿ ಹತ್ತಂಡ ಬೇತೆ ಪ್ರಶಾಂತ್ ಕಾಜೋರ್ ಬಕ್ಕ ಸಂತೋಷ್ ಕುಮಾರ್ ರೈಕೆ ರಾಜಾರಾಮ್ ಭಟ್ರೆ ಎಂಜೊಲ್ಲರ್ ಮಂಡವು ಎಂಗ್ಲೆ ಮೂಜೆ ಜನ ಗೊತ್ತು ನಿರ್ಣಾಯಕ ಅಂದ್ರೆ ಅಂತಡು ರಾಜಾರಾಮ್ ಭಟ್ರೆ ಸಮಸ್ಯೆ ಬತ್ತಿನಲ್ಲ ಪ್ರಶಾಂತ್ ಕಾಜೋರ್ ಬರ್ಪೆ ನಿರ್ಣಾಯಕ ಅಂತೇಳಿ ಸಂತೋಷ್ ಕುಮಾರ್ ರೇಖೆ ಹೆಚ್ಚು ಕಡಿಮೆ ಅಂಡಲ್ಲ ಪ್ರಶಾಂತ್ ಕಾಜು ಅಲ್ಪ ಉಳ್ಪೆ ಹತ್ತಂದಂಡ ಎಂಕು ಬತ್ತಂದಂಡ ತಡೆ ಬಂದಾಗ ಪಾರ್ಟಿ ಪಕ್ಷ ಬಿಡ್ದು ಎನ್ನೊಟ್ಟಿಗೆ ಉಂಟು ನಂಚಿನ ಎಂಕೆಲ್ಲ ಬಂದ್ವತ್ತ ಅಂತ ಪಂಡದು ಕೆಲವೊಂದು ಜನಗಳಿಗೆ ಗೊತ್ತು ಜನ ದಾತ್ರ ಕೆಲವೊಂದು ಸಂದರ್ಭ ಕೆಲವು ಜವನರ ಎದುರು ಬೋರೊಂದು ಪಿರವು ಬೋರೊಂದು ಪೋಪಿನ ಅಂಚಿನ ವ್ಯವಸ್ಥೆ ಹಾಕೊಂಡು ನಿಖಲ ಪೂರ ಬರಿಕದಲ್ಲಿ ಹೋಗೋ ಸಂದರ್ಭ ಸಂತೋಷ್ ಕುಮಾರ್ ತೊಂದರೆ ಅಂಡಲ್ಲ ಏನೊಳ್ಳೆ ರಾಜಾರಾಮ್ ಭಟ್ರಿಗೆ ತೊಂದರೆ ಅಂಡಲ್ಲ ಹತ್ತಿನ ನಿಖಲೊಟ್ಟಿಗೆ ತೊಂದರೆ ಅಂಡಲ್ಲ ನ್ಯಾಯ ಬದ್ಧವಾದ ಒಲ್ಪ ಎಂಚಿನ ಕಾರ್ಯಕ್ರಮ ಹಾಕೊಂಡ ಅಲ್ಪ ನಮ್ಮ ನಿಖಿಲ ಒಟ್ಟಿಗೆ ಉಲ್ಲಾನ್ ಪನ್ಪಡಕ್ಕೆ ಯಾನ್ ಪಣ್ಣೊಂದು ಪಣಿಯರೆ ಬರಿಯಾತ್ ವೇದಿಕೆ ಉಂಟು ಪಾತಿರ್ನಾಥ್ ಸುಲಭದ ವಿಚಾರ ವೇದಿಕೆ ಬಾರಿ ಆತ ಗರ್ಭ ಬೆತೆ ವೈಭವೀಕರಣ ಮಾಡ್ತದೆ ಪಾತ್ರ ಬಾರಿ ಆತ ವ್ಯವಸ್ಥೆ ಒಪ್ಪುಂಡು ವೈಭವೀಕರಣ ಮಾಡ್ತ ಪಾತ್ರನಾಥ್ ಸೂಕ್ತ ಆತ್ ವೇದಿಕೆ ತೆದ್ದಿಜತ್ತು ಪೊಂಡಲ್ಲ ವ್ಯಕ್ತಿ ಅಂಚನೆ ಅದು ಪೊಡು ವ್ಯಕ್ತಿ ವೇದಿಕೆ ಮುತ್ತಿರುಪು ಅಂಚನೆ ಶಕ್ತಿ ಅದು ಪೊಡೋದು ಪೊಂಡೊಂದು ಈ ಕಾರ್ಯಕ್ರಮಗೂ ನಿಖಲೊಟ್ಟಿಗೆ ಯಾನ ಉಳ್ಳೆ ನಿಖಲ ಒಟ್ಟಿಗೆ ಹೆಂಗ್ ಏತು ತೀರ್ನ ಸಂದರ್ಭಗೂ ಬನ್ನಗ ಸಹಾಯ ಮಲ್ಪ ಬಣ್ಣೊಂದು ನಿಖಲ್ ಮಾತ ಒಟ್ಟಿಗಾದ ಆದ್ಯಮನ್ಯ ಗಣ್ಯರು ಮಾತ ಒಟ್ಟಿಗಾದ ಹೆಂಗಲ್ಲ ಜಯನ್ನೇ ಬಾರಿ ದುಮ್ಮದ ವ್ಯಕ್ತಿ ನಿಖಲೆ ಮಾತ ಯಾನ್ ಎಕಡೆ ಪಂಡೆ ಇರ ಬಲು ಪನ್ನಾಗ ಬಂಡೇರಿ ಫ್ರೀ ಮಲ್ತ್ ಕೊರಡಿಸಿ ಏನ ಬೆಗರಿ ಬಕ್ಕ ಏನ ಬೇಲದಕ್ಕೆಲ್ಲ ಮಜೂರು ಎತ್ತೊಂದು ಒಟ್ಟೆ ಎಡ್ಡೆ ಕಟ್ಟಡ ಮಲ್ತದೆ ಈ ಭಾಗಕ್ಕೆ ಯುವಕ ಮಂಡಲ ಒಂಜಿ ಎಡ್ಡೆ ವ್ಯವಸ್ಥೆ ಆದ ಗಣೇಶ ದೇವರನ್ನ ಪುದಾರದಿ ಇದು ಈ ಭಾಗದ ಮಾತ ಜಾತಿ ಧರ್ಮದ ಒಟ್ಟಿಗೆ ಪತ್ತೊಂದು ಪೋಪನಂಚಿನ ಈ ಭಾಗಕ್ಕೆ ಈ ಜಿಲ್ಲೆಗೆ ಮಾದರಿ ಆದ ಈ ಜಿಲ್ಲೆಗೆ ಮಾದರಿ ಏನಂಚಿನ ಗಣೇಶ ಯುವಕ ಮಂಡಲ ಪನ್ಪೇನು ತುಜ್ಪಾವನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಾಡ್ಲಿ ಶಕ್ತಿ ಈ ಭಾಗ ನಮ್ಮನಂಚಿನ ಶಕ್ತಿ ಈ ಭಾಗ ಮಾತೆರೆಗಳ ನಾಲ್ ಮಗನಿಗೆ ದೇವರನ್ನ ಸೋಮನಾಥ್ ದೇವರನ್ನ ಆಶೀರ್ವಾದ ಜೊತೊಂದು ಮಾತ ಧರ್ಮದ ಚೌಕಟ್ಟಡ ನಡಪಡಿನ ಪ್ರಾಮಾಣಿಕ ಪ್ರಯತ್ನ ಮಾಡ್ಲೆ ಶಕ್ತಿ ಅದು ಪಡೆ ಜವನರ್ನ ನಿಖಲ ಬಂಧುತ್ವ ಭಾತೃತ್ವ ಮಾತಾ ಜಾತಿ ಧರ್ಮದವ್ರ ಒಟ್ಟಿಗೆ ಎತ್ತದೆ ಮಾತರಿಗಳ ಮಾರ್ಗದರ್ಶಕರ ಆಪಣಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಾಡ್ಲೆ ಆಯ್ತ ಒಟ್ಟಿಗೆ ಇನ್ನು ಈ ಜಾಗೆ ಕೊರನಂಚಿನ ಮುಗ್ಧ ಮನಸ್ಸಿನ ಎನ್ನ ಪ್ರೀತಿದ ಮಹಾಬಲ್ ಶೆಟ್ರೆ ಒರೇ ಆತ್ಮೀಯ ಬಂಧು ಬಾರಿ ಮುಗ್ಧ ಅರ್ನ ರೆಡ್ಡು ಜೋಕಲ ಆತೇ ಮುಗ್ಧರು ಅರ್ನ ಒಂಜಿ ಮಗಲ್ ಮಾತ ಮುಗ್ಧ ಸಮಾಜದ ಕಲ ಐನೆಡ್ ದಾತ್ರ ಇನಿ ಬೇತೆ ಓವೇ ಫಲಾಪೇಕ್ಷೆ ಜಂದೆ ಇನಿ ಮುಲ್ಪ ಜಾಗೆ ಕೊಡ್ತೇನೆ ನಂಡ ನಮ್ಮ ಅಕ್ಲೇನ ಬಾರಿ ಆತ ಕೊಂಡಾಡೋಡು ಅಕ್ಲೇನ ಬಾರಿ ಆತ ಪ್ರೀತಿ ಮಲ್ಪಡು ಅಕ್ಲಿಗೆ ಬಾರಿ ಆತ ಕಷ್ಟ ಸುಖ ಬಣ್ಣ ಅಕ್ಲೊಟ್ಟಿಗೆ ಉಪ್ಪೋಡು ಕೊಂಡೊಂದು ಇಂಕ ಅವಕಾಶ ಕೊನ್ನಕ್ಕೆ ನಿಕ್ಲಿಗೆ ಅಭಿನಂದನೆ ಬೇಕು ಧನ್ಯವಾದ ಹಂಗ ನಡಪನಕಲ್ದ ತಾಳ್ಮೆ ಬೋಡು ಏಪ ನಮ್ಮ ತಾಳ್ಮೆಡು ವ್ಯವಹರಿಸನ ಅಲ್ಪ ಯಶಸ್ಸು ಸಾಧ್ಯ ಅಂದು ಒಂಜಿ ಕಾರ್ಯಕ್ರಮದ ಓಲು ಒಂಜಿ ವ್ಯತ್ಯಾಸಲುಂಡು ಐನು ಸರಿ ಮಲ್ಪನಲ್ಪ ನಮ್ಮ ಪೂರೆಲ್ಲ ಸಹಕಾರ ಅವಡೊಂದು ಆರೆ ಪಿರವದ ಒಂಜಿ ಅಕ್ಕನಕ್ಲೆಗೆ ಅವಡು ಶಾಲ್ ಪಾಡ್ನ ಸಂದರ್ಭಡು ನಾಲೈನು ಸರ್ತಿ ಲಕ್ಕದುಂತದು ಆ ರೀತಿದ ಯೋಚನೆಯನ್ನು ಮಾಡ್ತೀರಿ ಆ ಮನಸ್ಸು ನಮ್ಮಡಬೋಡು
ಆ ಮನಸ್ಸು ನಮ್ಮ ಏಪ ನಿಸ್ವಾರ್ಥವಾದ ಮಲ್ಪನ ಯುವಕ ಸಂಘ ಸಂಪೂರ್ಣ ಹೆಚ್ಚ ಸಮಯ ಪೋವಂದು ಅಂತೂ ಯಾನು ಬನ್ನಗ ತಡಾಂಡ್ ಮಲ್ಲ ಮಟ್ಟದ ದಾನಿ ಹತ್ಯಾನು ಮಲ್ಲ ಮಟ್ಟದ ತಾನ್ಲ ರಡ್ಡು ಲೋಡು ಕಲ್ಲನ್ನು ಎಲ್ಲ ನಿರಡ್ದಿನ ತೊಲೆ ಕಡಪುಗ ನಾನು ವಿಶ್ವಾಸ ಅಂತೂ ಅಂದು ಅಂತೂ ಯಾನ್ ಈ ಸಂದರ್ಭಡು ಪನಿಯರೆ ಕುಡಂಜಿಯನ್ನ ವಿಚಾರ ಉಂಡು ಪನ್ನಗ ಯುವಕ ಸಂಘಲು ಸಹಕಾರ ಮಲ್ಪಣಿ ಪೂರ ಸಹಜ ಸರಿಯಾದ ವಿಷಯಲ್ಲಿ ಸರ್ಕಾರದ ಸವಲತ್ತು ಆಡು ಒವೇ ಒಂದು ವ್ಯವಸ್ಥೆಯನ್ನು ಜನಕ್ಲೆ ಮುಟ್ಟವಡನ್ನಾಂಡ ಯುವಕ ಸಂಘಲು ಬಹಳ ಮುಖ್ಯ ಪಾತ್ರ ವಹಿಸಿರುವ ಅಂಚನೆ ನಮ್ಮ ಧಾರ್ಮಿಕ ಹಿಂದೂ ಧಾರ್ಮಿಕ ವ್ಯವಸ್ಥೆಡು ನಮಕ್ ನಮ್ಮ ಬೇತೆ ಬೇತೆ ದಿಕ್ಕಡು ಪನ್ಪ ಹಿಂದೂ ವ್ಯವಸ್ಥೆಗೆ ಧಾರ್ಮಿಕ ಪ್ರವಚನ ಇಜ್ಜಿ ಪ್ರವಚನ ತಿಕ್ಕುಜಿ ನಮ್ಮ ಓವು ಮಲ್ತರಲ್ಲ ಈ ಕ್ರೀಡಾಕೂಟ ಆದುಪ್ಪು ನಮ್ಮ ಒಂಜಿ ನಾಟಕಲು ಆದುಪ್ಪು ಅದೇ ಈ ಯಕ್ಷಗಾನದ ಮೂಲಕ ನಂಗೆ ಧರ್ಮದ ಶಿಕ್ಷಣಲು ತಿಕ್ಕೊಂದುಂಡು ನಮ್ಮ ಆಯ್ನಾತ್ ಭಾಗವತ ಪ್ರವಚನ ಭಗವದ್ಗೀತೆ ಇಂಚಿನ ವಿಚಾರಲು ನಮಕ್ ಕೇಂದ್ರಂಚಿನ ಮನಸ್ಸದ ಕುಲಾವಡುಂದು ಯಾನೊಂಜಿ ಪೂರೆಡಲ ವಿನಂತಿ ಮಲ್ಪುಣಿ ನೆತ್ತ ಪ್ರಯುಕ್ತ ನಮ್ಮ ಸಜೀಪ ನಡುತ್ತ ಸುಬ್ರಹ್ಮಣ್ಯ ದೇವಸ್ಥಾನ ಎಲ್ಲ 21 ತಾರೀಕು ಹಿಡಿದು 27 ತಾರೀಕು ಮುಟ್ಟ ಭಾಗವತ ಪ್ರವಚನ ಸಪ್ತಾಹ ನಡಪೆರಂಡು ನಮ್ಮ ವೀಣಾ ಬಣ್ಣಂಜೆ ನಿರ್ವಹ ನಡಪಾದ ಕೊರಿಯರುಳ್ಳೇರು 21 ತಾರೀಕು ಹಿಡಿದು 27 ತಾರೀಕು ಮುಟ್ಟ ಯಾನ್ ಆಲ್ರೆಡಿ ಇನ್ವಿಟೇಷನ್ ಅಲ್ಪ ಅನ್ನಡವ್ರ ಕೊರಿಯೆ ಆ್ಯಂಡ್ ಪೂರೆರೆಗ್ಲ ಮುಟ್ಟವಡು ಯಾನು ವಿನಂತಿ ಮಲ್ಪೆ ಅಂತೂ ಭಾಗವತ ಸಪ್ತಾಹ ಬಹಳ ಅಗತ್ಯ ನಮ್ಮ ಜೀವನಗೂ ಸರ್ವಶ್ರೇಷ್ಠ ವಿಷಯ ಅಂತೂ ಭಾಗವತದ ಏರು ಶ್ಲೋಕ ಒಂಜಿ ಕೇಳಿ ಜನ ఆయన ಜೀವನನೇ ಸಾರ್ಥಕ ಪನ್ನ ಮಲ್ಲ ವಿದ್ವಾಂಸರು ಪನ್ನು ಒಂಜಿ ಶ್ಲೋಕಲ ಏರು ಕೇನಂದೆತ್ತಿ ఆయన ಜೀವನನೇ ವ್ಯರ್ಥ ಪನ್ನ ಮಲ್ಲ ವಿಷಯ ಕರ್ಣ ಸತ್ಯನ ಮುಡಿಪುದ ಒಂಜಿ ಭಾಗಗಳು ಎಂಗ್ಲ ಮೀಟಿಂಗ್ ಆಯ್ನ ಸಂದರ್ಭಡು ಭಾಗವತದ ಬಗ್ಗೆ ಮೀಟಿಂಗ್ ಆಯ್ನ ಸಂದರ್ಭಡು ಮುಡಿಪುಡ್ಲ ಒಂಜಿ ಮೀಟಿಂಗ್ ಆದಿತ್ತು ಪಂದ್ಲ ಕೇಂಡೇನು ಮುಡಿಪುದ ಕ್ರಾಸ್ಡ ಒಂಜಿ ಹಾಲ್ದ ಬರಿಟ್ಟು ಅದನ್ನೊಂಜಿ ಸಮಸ್ಯೆ ಆಯ್ನ ಸಂದರ್ಭಡು ಪ್ರಶ್ನಾ ಚಿಂತನೆ ಆಯ್ನ ಸಂದರ್ಭಡು ಅವೊಂಜಿ ದೇವಿನ ಸಾನ್ನಿಧ್ಯ ಉಂಡು ಆ ದೇವಿನ ಸಾನ್ನಿಧ್ಯದ ಬಗ್ಗೆ ಪ್ರಶ್ನಾ ಚಿಂತನೆ ಮಲ್ಪನಾಗ ಅಲ್ಪ ಸಾನ್ನಿಧ್ಯ ಸ್ಥಳಾಂತರ ಆತನು ಅಂಡ್ ಆ ಸಾನ್ನಿಧ್ಯದ ಒಂಚೂರ ಅಂಡ್ಲ ಒಂಜಿ ಅಂಶ ಉಪ್ಪುಂಡು ಐಕ್ ಬೋಡದ ಐ ಪರಿಹಾರ ಆವಡ್ನ ಅಂಡ ಭಾಗವತ ಪ್ರವಚನ ಮಲ್ಪಲೆ ಪನ್ನ ಪ್ರಶ್ನಾ ಚಿಂತನೆ ಬತ್ತದನ್ನಾಂಡ ಭಾಗವತ ಏತ್ ಪವಿತ್ರ ಅನ್ನೋ ಅರ್ಥ ಮಲ್ತೋಡಾಪು ಅಂಚದ ಯಾನು ಒಂಜಿ ಪ್ರೀತಿ ದೀದು ಪನ್ಪುಣ್ಣಿಕಂಡ ಈ ಭಾಗ ಒಂಜಿ ಅವಕಾಶ ನಮ್ಮ ಕೇನ್ನ ತೊಟ್ಟಿಗೆ ನಮ್ಮ ಪ್ರತಿ ಇಲ್ಲದಕ್ಲೆಲ್ಲ ಕೇನ್ ಪಂಡ ಒಂಜಿ ಭಾಗ್ಯನು ನಮ್ಮ ಆ ಒಂಜಿ ಪಡೆಯೋಡು ಅಂಚಾದ ಈ ಭಾಗಗಳದ್ದು ಪ್ರತಿದಿನ ಒಂಜಿ ಗಾಡಿಯ ಮಲ್ತದ್ದು ದಿನೋಲ ಪೋಪುನಕ್ಲಿತ್ತಂದಾಂಡ ದಿನೋಲ ಒಂಜಿ ಗಾಡಿದ ವ್ಯವಸ್ಥೆ ಮಲ್ತದ್ದು ಆ ಒಂಜಿ ಸಜೀಪ ಸುಬ್ರಹ್ಮಣ್ಯ ದೇವಸ್ಥಾನ ಬರ್ತದ ಒಂಜಿ ಪ್ರವಚನ ಕೇಂದ್ರಂಚಿನ ಭಾಗ್ಯನು ಪೂರ ಇಲ್ಲ ನೆಟ್ಲ ನಮ್ಮ ಈ ಒಂಜಿ ನಮ್ಮ ಗಣೇಶ ಯುವಕಂಡ ಮಂಡಲದ ಮೂಲಕ ನಾವು ಅವನಿಗೆ ಅನುಗ್ರಹಗೂ ಕೇನ್ನ ಮೂಲಕ ಅನುಗ್ರಹ ಪಾತ್ರ ಒಂದು ಈ ಸಂದರ್ಭ ಕೇನೊಂದು ಹಿಂಗೆ ಪಾತ್ರ ಅವಕಾಶ ಮಾಡ್ಕೊಳ್ಳಿಕ್ಕೆ ಪೂರ ಒಂದು ದೊಡ್ಡ ಪಾತ್ರ ಅಂತ ಸುಮಾರು 33 ವರ್ಷದ ತುಂಬು ಸ್ಥಾಪನೆ ಮಂತನ ಗಣೇಶ ಯುವಕ ಮಂಡಲ ಇನ್ನು ನಮ್ಮ ಪ್ರತಿ ತಿಕ್ಕಡ್ಲ ಪ್ರತಿ ದೇವಸ್ಥಾನ ಬ್ರಹ್ಮಗಳ ಶಾಪನು ಜಾತ್ರೆಲಾಪನು ಮಾತಲಾಪನು ಧಾರ್ಮಿಕ ಸಭಾ ಸಮಾರಂಭಲಾಪನು ಇನ್ನು ಹಿಂದೂ ಸಮಾಜದ ನಮ್ಮ ಸನಾತನ ಧರ್ಮ ಹಿಂದೂ ಧರ್ಮ ಜಾಗೃತಿ ಆವಡು ನಮ್ಮ ಜಾಗೃತಿ ಆವಡು ಪಣೊಂದೇ ಬರ್ಪ ಅಂಡ ಎನ್ನ ಅನಿಸಿಕೆ ಈ ಬಾಗುಡಿ ಯಾನ ಹೆಚ್ಚಿನ ಭಾಗಿಯಾಗಿ ಜನರ ಬಾಕಿ ತಿಕ್ಕಡಿ ತುಣಗ ನಮ್ಮ ಹಿಂದೂ ಸಮಾಜನು ಓವೇ ಆವಡೆ ರಾಜಕೀಯ ಶಕ್ತಿಲು ತುಂಡು ಮಂತಂಡಲ್ಲ ಹಿಂದೂ ಸಮಾಜ ಇನ್ನು ಮುಟ್ಟಲ್ಲ ಇನ್ನು ಬರೀತೀನಿ ಅದಕ್ಕೆ ಒಂಜಿ ಸಾಕ್ಷಿ ಜನರ 33 ವರ್ಷದ ದುಂಬು ಸ್ಥಾಪನೆ ಮಂತರ ಇನಿ ಗಣೇಶ ಯುವಕ ಮಂಡಲ ಇನಿ ಇನಿಕಲ ಉಂಡೊಂದು ಪಂಪಡೆಗೆ ಬಾರಿ ಸಂತೋಷ ನೇತ ಮಿತ್ತೆ ಮಸ್ತ್ ಜನ ಅಧ್ಯಕ್ಷರಾದಪ್ಪು ನೇತ ಮಿತ್ತೆ ಬೆಂದನಗಳಾದಪ್ಪು ನೇತ ಸರ್ವ ಸದಸ್ಯರಿಗೆಲ್ಲ ಯಾನ ಉಡಲ್ದಿಂದ ಯಾನ ಒಂಜಿ ಕೃತಜ್ಞತೆಗಳನ್ನು ಯಾನ ಸಂದಿಸಾವ ಇನ್ನಿತಾತ ದಿನೊಟ್ಟು ಯಾನೆ ಮಲ್ಲ ಕಟ್ಟಡ ನಿರ್ಮಾಣ ಯಾನ ಸಂತೋಷ ಐತಿ ಇನ್ನು ದಾದಾನ ಪಂಡ ಜನಗಳಿಗೆ ಜನಜಾಗೃತಿ ಆವಡು ಇನ್ನು ಹಿಂದೂ ಧರ್ಮ ಪಂಡ ದಾದಾನ ಪಂಡದು ಇನಿ ಬೇರಾಜದಾರ ಪಂಪರ ಇನಿ ಅಲ್ಪ ಭಾಗವತ ಆ ಒಂದು ಪಂಡದು ಇನ್ನು ನಮ್ಮ ಮಾತು ಸಮಾಜದ ಏನು ಭಾಗವತ 1 ಲಕ್ಷ ಚಿಲ್ಲರೆ ಶ್ಲೋಕ ಉಂಟಿಗೆ ಆನ ನಮ್ಮ ಹಿಂದೂ ಆದಿತ್ತ ಯಾನ ಹಿಂದೂ ಆದಿ ಎಂಕು ಒಂಜಿ ಶ್ಲೋಕ ಯಾನು ಕಲ್ತದೇನಾ ಯಾನ ನೇರ ಪಣದು ಅಂಚಾದ ದುಮ್ಮದ ದಿನೊಟ್ಟು
ಈ ಭವ್ಯವಾಯನ ಒಂಜಿ ಯುವಕ ಮಂಡಲನ ಕಟ್ಟದು. ಈ ಯುವಕ ಮಂಡಲ ಪ್ರತಿ ಒಂಜಿ ಹಿಂದೂಗು ಒಂಜಿ ನಮ್ಮ ಹಿಂದೂ ಪಂಡದಾದ, ನಮ್ಮ ಕರ್ತವ್ಯಗಳದಾದ, ನಮ್ಮ ಧರ್ಮದಾದ ಅಂತ ಪಂಡದು ಒಂಜಿ ಇಡೀ ಸಮಾಜಗೂ ತೆರಪಾದು. ಇನ್ನು ಹಿಂದೂ ಸಮಾಜಗಳು ನಮ್ಮ ಪೇಪರ್ ತೂವೊಂದುಪ್ಪ ಎಂಚಿನ ಪಂಡ ಇನ್ನಿತ್ತ ಸ್ಪೆಷಲಿ ಒಂಜಿ ಎಲ್ಲೇ ಸಮಾಜ ಇನ್ನು ಯುವ ಸಮಾಜನು ವಾರಿತದೆ ಇನ್ನು ನಮ್ಮ ದುಂಬುಬೋಂದಿಲ್ಲ. ಇನ್ನು ಪ್ರತಿ ಒಂಜಿ ಒಯ್ತು ತೂಟ್ಲ ನಮ್ಮ ಪೇಪರ್ ತೂಪಣಿ ನಮ್ಮ ಆತ್ಮಹತ್ಯೆ. ಈ ಆತ್ಮಹತ್ಯೆಡೆ ಎಂಜಿನ ಇಲ್ಲ ಅಪ್ಪ ಮಣ್ಣಗಳು ಪಂಡ ಸಮಾಜ ಫೇಸ್ ಮಾಡ್ಕೊಳತ್ಮಲ್ಲ ಶಕ್ತಿ ಹಿಂದೂ ಸಮಾಜ ಇಚ್ಚಿ ಇನ್ನು ಐತೆ ಆತ್ಮಹತ್ಯೆ ಮಂತ್ರಿ ಸಾಧಾರಣ ಎಲ್ಲ ಕೂಡ ಸ್ವಲ್ಪ ಒಂಜಿ ಸಾಧಾರಣ ಒಂಜಿ 99% ಏಕಂತ ಪಂಡ ಹಿಂದೂರು ಅವ ಯುವ ಸಮಾಜದಕ್ಕಳು ಅವಳು ಎಂಜ ಕಲ್ತನಾಕ್ಳು ಕಲ್ತೊಂದು ಉಪ್ಪುನಾಕ್ಳು ಇಲ್ಲಲ್ಲ ಒಂಜಿ ಜೋಕುಲು ಹಡ್ಡು ಜೋಕುಲು ಉಪ್ಪುನಿ ನಮ್ಮ ಬಾಗಿ ಮಲ್ಲ ಕೊಂಡಾಟೋಡು ನಮ್ಮ ಇಂದ ಸಾಂಕೊಂದು ಉಪ್ಪುವ ಅಲ್ಲಿ ಸಮಾಜದ ಫೇಸ್ ಮಲ್ಪೆ ನಂಗೆ ಗೊತ್ತಿಚ್ಚಿ ದಯಪಡ ಸಮಾಜದ ಒಟ್ಟಿಗೆ ಜೋಕುಲು ಇಜ್ಜಿ ಇನ್ನು ಅಂಚಿತನ ಒಂಜಿ ಸಂದರ್ಭಗಳು ಈ ಗಣೇಶ ಯುವಕ ಮಂಡಲ నేను ಕಟ್ಟಾದು నేను ಎಂಗ್ಲ ಎನ್ನ ಆತ್ಮೀಯರಾಯನ ಸಂತೋಷನೇ ಇನ್ನೂ ಎಂಕ್ಲಾಗೆ ಬಾಲ್ಯದ ಎಂಗ್ಲ ಒಂಜಿ ಕ್ಲಾಸ್ ಇರ್ತಾರೆ ಅಂದ್ಕೊಂಡು ಇತ್ತ ಸುಮಾರು ವರ್ಷಗಳ ಜಗ್ಗೆ ಆಗ್ನ ಮೂಲಪುರ ಬಾಂಧವ್ಯ ಅಂಚಾದ ಆಗ್ನ ನೇತೃತ್ವಗಳು ಅವೇ ರೀತಿ ನೇತ ಅಧ್ಯಕ್ಷರು ಜಗದೀಶ್ ಕೋಟ್ಯಾಲ್ ಮಾತನೇನೆ ಯುವಕ ಮಂಡಲ ಕಟ್ಟೋದು ಪಂಡ ಸಂಕಲ್ಪ ಮಂತದೆ ಬೊಕ್ಕೊಂಜಿ ಸಂತೋಷ ಇಂಚಿನ ಪಂಡ ಇನ್ನಿದಾತ ದಿನೋಟು ಅಕ್ಲ ಸಮಾಜದ ಮತ ಆ ಒಂದು ಪುಡೆಂಜಾಪೆ ಬಂಟರ ಸಮಾಜ ಆಪುಡು ಬೆಲ್ಲವ ಸಮಾಜ ಆಪುಡು ಬೊಕ್ಕೊಂಜಿ ಸಮಾಜ ಆಪುಡು ಆನ ಮೂಲಂಗೆ ಸಂತೋಷ ಇಂಚಿನ ಪಂಡ ಇನ್ನು ಮಾತಾ ನಮ್ಮ ಸಮಾಜದ ಕೃಷಿ ಇರ್ತಿ ಮಾತಾ ಸರ್ವ ರಾಜಕೀಯ ಪಕ್ಷದ ಕೃಷಿ ಇರ್ತದೆ ನಮ್ಮ ಹಿಂದೂ ಸಮಾಜ ಒಂಜಿ ಉದ್ದೀಪನ ಆವುಡು ಜನಜಾಗೃತಿ ಆವುಡು ಅಂತ ಪಂಡದೆ ಸಂಕಲ್ಪ ಮಂತದೆ ಈ ಯುವಕ ಮಂಡಲದ ಕಟ್ಟೋಣ ಆಯ್ನಾದ ಬೇಗನೆ ಆದ ಇಡೀ ಸಮಾಜಕ್ಕೂ ಸಮರ್ಪಣೆ ಆದ ಹಿಂದೂ ಧರ್ಮದ ಜನಜಾಗೃತಿ ಆವಡಿ ಪಂಡ ನಮ್ಮ ಹಿಂದೂ ಪಂಡ ದಾದ ಪಂಡ ನಮ್ಮ ಅರ್ಥಮಂತನ ನೆಷ್ಟದ ಪೀಳಿಗೆಗೆ ನೆಷ್ಟದ ಯುವ ಜನಾಂಗಗೂ ಅರ್ಥಮಂತನೆಯ ಈ ಒಂಜಿ ಶಕ್ತಿ ಕೇಂದ್ರ ಆವಡಿ ಇಡೀ ಬಂಟ್ವಾಳ ತಾಲೂಕು ಒಂಜಿ ಮಾದರಿ ಒಂಜಿ ಗಣೇಶ ಯುವಕ ಮಂಡಲ ಮೂಡುದ ಬರಡದ ಪಂಡದ ಸೋಮನಾಥ ದೇವರಡಲ ಎನ್ನ ಗ್ರಾಮ ದೇವಲಾಯನ ಎನ್ನ ದೇವಲಾಯನ ಇಷ್ಟ ದೇವಲಾಯನ ವೈದ್ಯನಾಥ ದೇವರ ಪ್ರಾರ್ಥನೆ ಮಂತದ್ದು ಎನ್ನಗಡ್ಡೆ ಪ್ರಾರ್ಥನೆ ಮುಗಿಸುವ ಸರ್ವೇ ಜನ ಸುಖಿರೂಪವನ್ನು ಎದುರು ಕಮಲಪದವು ದುರ್ಗಾಕಾಳಿ ದೇವಸ್ಥಾನದ ಸಂಚಾಲಕರು ಶ್ರೀಯುತ ಜಯಂತ್ ಶೆಟ್ಟಿ ಕಮಲಪದವು ನಮ್ಮ ಕಾರ್ಯಕ್ರಮ ಉಪಸ್ಥಿತಿಯರು ಮೇರೆಗೆ ಯಂಗ್ ಫ್ರೆಂಡ್ಸ್ದ ಅಧ್ಯಕ್ಷರು ಕಿಶೋರ್ ಬತ್ತದ ಒಂಜಿ ಶಾಲ್ ಪಾಡದು ಪೂಕೋರ್ದವರನ್ನು ಗೌರವಿಸೋದೊಂದು ವಿನಂತಿ ಬಂತದಲ್ಲ. ಆತ್ಮೀಯರೇ, ನಮ್ಮ ಗಣೇಶ ಯುವಕ ಮಂಡಲದ ಮಹಿಳಾ ಮಂಡಲದ ಸೇರಿದ ಇನ್ನಿತ್ತು ದಿನ ನೂತನ ಕಟ್ಟಡ ಶಿಲಾನ್ಯಾಸ ಕಾರ್ಯಕ್ರಮ ಆಗ್ತೇವೆ. ಆ ಪಂಚಿನ ವೇಳೆ ಆಯ್ನಾಥ ಶೀಘ್ರ ರೀತಿಯಲ್ಲಿ ಅಪ್ಪನ ಅನುಗ್ರಹ ಪ್ರಾಪ್ತಿಯಾದ ಆಯ್ನಾಥ ಶೀಘ್ರ ರೀತಿಯಲ್ಲಿ ಆವಡು ಪಂಡ ದೇವರ ಪ್ರಾರ್ಥನೆ ಆವತ್ತೊಂದು ರಡ್ಡು ಪಾತಿರ ಕೊರ್ನೈಕ್ಲಿಗೆ ಅತಿಗಾದ ಧನ್ಯವಾದ ನಾನು ಬಂದೊಂದು ಅನಾಥ ಕಾಲ ದೇವದೇವಿಯರನ್ನ ಸೇವೆಯನ್ನು ಮಲ್ಪನಂಚಿನ ಭಾಗ್ಯ ಆ ಗಣೇಶ ಯುವಕ ಮಂಡಲದಕ್ಕೆ ಅನುಗ್ರಹ ಕೊರಡೆ 10 ಜನನ್ಲ ಒಂಜಪ್ಪೆ ಜೋಕಲ್ಲಕ್ಕೆ ಎತ್ತದೆ ಎಡ್ಡೆ ರೀತಿ ನಡಪಾದು ಕೊರದು ಹಿಂದೂ ಧರ್ಮ ಉರಿಪೌಡಾಂಡ ಸಂಸ್ಥಾ ಸರ್ವ ಜನಕ್ಕೂ ಸಹಕಾರ ಬೋರ್ಡ್ಗೆ ಅಂಚನೆ ಇನ್ನಿತ್ತದಿನ ಈ ಗ್ರಾಮಡು ಆ ಮಲ್ಪಂಚಿನ ಗಣೇಶ ಯುವಕ ಮಂಡಲ ಕಾರ್ಯೋಗು ಹೋಯ್ತರದ ಅಡೆತಡೆ ಕುಂತು ಕೊರತೆ ಬರಂದ ಲೆಕ್ಕ ಪೊರ್ಲೋಡ್ ನಡಪಾದು ಕೊರಡ ಪಂಡ ದೇವರ ಪ್ರಾರ್ಥನೆ ಮತ್ತು ರಡ್ಡು ಪಾತ್ರನ ಮೂಜಿ ವರ್ಷದ నుంచి ಈ ಬಾಗೋಡು ಒವ್ವೆ ಒಂಜಿ ಕಷ್ಟ ಕಾರ್ಪಣ್ಯಗಳ ಮಾತ ಜನಕ್ಕನ ಕಷ್ಟಗೂ ಸ್ಪಂದನೆ ಕೊರ್ಪಣಂಚಿನ ಒಂಜಿ ಯುವಕ ಮಂಡಲ ಇತ್ತಿಲ್ಲ ಅವು ಗಣೇಶ ಯುವಕ ಮಂಡಲ ಸುಮಾರು ಪಜೀರ್ ಗ್ರಾಮಡೊಂಜಿ 4 ಯುವಕ ಮಂಡಲ ಉಂಡು ಇನಿ ಹೆಚ್ಚಿನ ಸದಸ್ಯರನ್ನು ಹೊಂದೊಂದು ಅಂಚನೆ ಮಹಿಳಾ ಮಂಡಲವನ್ನು ರಚನೆ ಮಲ್ತೊಂದು ಅಂಚನೆ ಕುಣಿತ ಭಜನೆ ಆದುಪ್ಪು ಬಾಕಿದ ಭಜನಾ ಕಾರ್ಯಕ್ರಮಗಳ ಪಾಲ್ಗೊಳ್ಳೊಂದು ಮಹಿಳೆಯರನ್ನ ಒಟ್ಟು ಸೇರ್ಸ ಒಂದು ಎಂಕಲ ಮಲ್ಲಿಕಕ್ಕ ಬತ್ತಿನದ ಪಕ್ಕ ಐಕೆ ಆ ಮಹಿಳಾ ಮಂಡಲಕ್ಕೆ ಹೆಚ್ಚಿನ ಶಕ್ತಿ ಬೈದ್ರಿಂದ ಯಾನು ನಮ್ಮೊಂದು ದಯಪಂದಾಂಡ ಆರು ದುಂಬು ಕಿನ್ನಿಗೊಳ್ಳಿತ್ತೇವೆ ಐದು ಪಕ್ಕ ಇಂಚಿ ಬತ್ತದ ಈ ಬಾಗೋಡು ಬತ್ತಿನ ಪಕ್ಕ ಆರು ಪೂರ ಹೆಚ್ಚಿನ ಪುಂಜನಕ್ಲಿನ ಒಟ್ಟು ಸೇರ್ಸ ಒಂದು ಅಕ್ಲನ ಪೂರ ಕಷ್ಟ ಸುಖಕ್ಕೂ ಸ್ಪಂದನೆ ಮಲ್ತೊಂದು ಆ ಜೋಕ್ಲಿಗ್ಲ ಕುಣಿತ ಭಜನೆ ಆಡಿ ಭಜನೆಯನ್ನು ಕಲ್ಪ ಒಂದು ಮೂಲು ಹೆಚ್ಚಿನ ಮಹಿಳೆಯರು ಪ್ರೋತ್ಸಾಹ ಕೊರ್ನಾರು ಮಲ್ಲಿಕಾ ಪೂಂಜ ಅರೆಗೆ ಯಾನು ಈ ಸಂದರ್ಭಡು ಯಾನು ಮಸ್ತ್ ಕೃತಜ್ಞತೆಯನ್ನು ಸಲ್ಲಿಸ ಅಂದಿಲ್ಲ ದಯ ಬಂದ ಇನಿ ಒಂಜಿ ಶಿಲಾನ್ಯಾಸ ಮಲ್ಪನಾಗ ರಾಜಾರಾಮ್ ಭಟ್ರ ಪನ್ಲೇಕ ಒಂಜಿ 5-6 ಜನ ಸೇರಿದ ಶಿಲಾನ್ಯಾಸ ಮಲ್ಪನ ಒಂಜಿ ಇಂದು ಇತ್ತಿನ ಆಂಡ ಇನ್ನಿತ ಗಣೇಶ ಯುವಕ ಮಂಡಲ ಶಿಲಾನ್ಯಾಸದ ಕಾರ್ಯಕ್ರಮ ಉಂಡವು ಒಂಜಾತು ಬ್ರಹ್ಮಕಲಸದ ಕಾರ್ಯಕ್ರಮದ ಆತನು ದಯ ಬಂದಾಂಡ ಮಾತೆಲ್ಲ ಹೆಚ್ಚಿನ ಮಕ್ಕಳು ಈ ಬಾಗೋಡು ಬತ್ತ ಇಟ್ಟು ಭಾಗವಹಿಸಿದೆ ದಯಪಂಡ ಅವು ನಮ್ಮ ಯುವಕ ಮಂಡಲ ಪನ್ಕೊಂಡು ಒಂಜಿ ಭಾವನೆ ಹಾಕಲ ಮಾತೆಲ್ಲ ಇತ್ತಿನದಾದ ಈ ಕಾರ್ಯಕ್ರಮ ಈತು ಪೊರ್ಲಾವರೆ ಸಾಧ್ಯ
ಅಂಚಾದೆ ದುಂಬುದ ದಿನೊಟ್ಟು ಆ ಯುವಕ ಮಂಡಲ ಆಯ್ನಾತ್ ಬೇಗ ಆ ಯುವಕ ಮಂಡಲದ ಕಟ್ಟಡ ಆದ ಅವು ಆಯ್ನಾತ್ ಬೇಗ ಉದ್ಘಾಟನೆ ಆವಡು ಮಾತೆಲ್ಲ ಅದಕ್ಕೆ ಹೆಚ್ಚಿನ ಸಂಖ್ಯೆ ಹಾಕ್ಲಿಕ್ಕೆ ಧನ ಸಹಾಯ ಮಾಡ್ತದೆ, ಹೆಚ್ಚಿನ ಬೇಗ ನಿರ್ಮಾಣ ಹಾಕ್ಲಿಕ್ಕಂದನ ಕೆಲಸ ಆವಡು ಪಂಡದೆ ಆ ಸೋಮನಾಥ ದೇವರಿ ಹಾಕ್ಲಿಕ್ಕೆ ಅನುಗ್ರಹ ಮಲ್ತು ಕೊರಡೆ ನಮ್ಮ ಮಾತೆರ್ನ ಸಹಕಾರ ಉಪ್ಪಾಡಿ ನನಾತ್ ಮಾತೆಲ್ಲ ಹಾಕ್ಲಿಕ್ಕೆ ಸಹಕಾರ ಕೊರ್ಲೆ ಪನ್ನೊಂದು ಈ ವೇದಿಕೆ ಇಂಕಲಂಡು ಪಾತ್ರ ಅವಕಾಶ ಮಲ್ತು ಕೊರ್ನ ನಿಕ್ಲೆ ಮಾತೆರೆಗಳ ಉಡಲ್ದಿಂಜ ಸೌಮ್ಯ ಸಂದ ಒಂದು ಎನ್ನ ಪಾತ್ರ ಉಂಟ ದೇವರ ಅನುಗ್ರಹ ಒಟ್ಟು ಈ ಕೆಲಸ ಕಾರ್ಯ ಐನಾತ್ ಬೇಗ ಆವಡು ಗಣೇಶ ಯುವಕ ಮಂಡಲ ಕೇವಲ ಕಟ್ಟಡ ನಿರ್ಮಾಣದ ಕೆಲಸ ಕಾರ್ಯ ಅತ್ತು ಸಮಾಜಮುಖಿ ಕೆಲಸ ಕಾರ್ಯ ಮಲ್ತದ್ದು ಮಾದರಿ ಸಂಘಟನೆ ಆದುಂಡು ನೀವೇ ರೀತಿಯ ಕೆಲಸ ಕಾರ್ಯ ಆವಡನ್ನು ನಂಗೆ ಪೊರ್ಲದ ಮದಿಪು ಕೊರ್ನ ಜಯರಾಮ್ ಶೆಟ್ಟಿ ಕಂಪಲ ಪದ ಮೇರೆಗೆ ಅನಂತ ಅನಂತ ಕೃತಜ್ಞತೆ ಸಲ್ಲಿಸೋದಲ್ಲ ನಮ್ಮ ಶ್ರೀಕ್ಷೇತ್ರ ಧರ್ಮಸ್ಥಳದ ಅಧಿಕಾರಿಯನ್ನ ಶ್ರೀಯುತ ಮಾಧವನ್ನೇ ವೇದಿಕೆ ಎರಡು ಪೊರ್ಲದ ಮದಿಪು ವಿನಂತಿ ಮಾಡ್ತದೆ. ಓಂ ಶ್ರೀ ಗಣೇಶ್ ಯುವಕ ಮಂಡಲದ ಶಿಲಾನ್ಯಾಸ ಕಾರ್ಯಕ್ರಮ ಒಬ್ಬ ನೆರವೇರುತ್ತದೆ. ವೇದಿಕೆ ಪಂಚಿನ ಮಾಂತನ ಆತ್ಮೀಯ ಗಣ್ಯರೇ, ಅದೇ ರೀತಿ ವೇದಿಕೆಯ ಮುಂಭಾಗದ ಆಸೀನರಾದ ಎಲ್ಲ ಮಾಂತ ಮಿತ್ರರಿಗಳ ವಂದನೆ ಸಲ್ಲಿಸುವಂಥ ನಿಜವತ್ತುಂಡ ನಾನು ಈ ಸಭಾ ಕಾರ್ಯಕ್ರಮಗೂ ಬರ್ಪಂದು ಆಲೋಚನೆ ಬಂದಿದ್ದೇನೆ ಅಂಡ ಐದು ಚೂರು ದುಂಪು ಪೋಯಿ ಅಂಡದೆ ನನ್ನ ಸೇವಾಪತಿಗೆ ನಾನು ಫೋನ್ ಮಾಡ್ತೇನೆ ನಾವು 7 ಗಂಟೆಗೆ ಕಾರ್ಯಕ್ರಮ ಅಂತ ಅಪ್ಪ 6 ಗಂಟೆ ನಾವು 9ವರೆಗೆ ನಾನು ಬುಕ್ ಒಂದು 10 ನಿಮಿಷ ಶುರು ಬೇಗ ಪೋಯಿ ಬಂದೆ ದಾಯಪಣ್ಣಲ್ಲ ಬಂಡ ಮುಲ್ಪದ ಒಂದು ಶಕ್ತಿ ಏತು ನಮ್ಮನ್ನು ಅವು ಲೆಪ್ತೊಂದು ಬರ್ಕೊಂಡು ಬೆದಗಿ ಒಂದು ಸಾಕ್ಷಿ ಹೆಂಗೆ ಅವಳು ಆ ಕೆಸರು ಕಲ್ಲದ ಪೂಜೆ ಪುರಾವಂದಿಪ್ಪನಾಗನೇ ಏಕೆ ಗುದ್ದಳಿ ಪೂಜೆ ಬುಕ್ ಐನ ಬೇರೆ ಮೈಪ್ನ ಕಾರ್ಯಕ್ರಮಕ್ಕೆ ನನ್ನ ಲೆಪ್ನಲ್ಲೇ ಕಾಣೆ 10 ನಿಮಿಷ ಜಾಯ್ನ್ ಅಲ್ಲಿ ಬೈಕ್ ಕುಂತ ಇಟ್ಟಿಗೆ ಹೆಂಗೆ ಅವನು ಅವಕಾಶ ಸಿಗ ದಯಪಂಡ ಆ ಶಕ್ತಿ ತುಂಡು ಪಂಪದಕ್ಕೆ ಒಂದು ನಿರ್ದರ್ಶನ ಏನು ಪಂಡ ಇಷ್ಟಪಡೋದಿಲ್ಲ. ಇನಿ ನಮ್ಮ ಒಂದು ಏತ್ಮಲ್ಲ ನಮ್ಮ ಶ್ರೀಮಂತವಾಯಿನಂಚಿನ ದಕ್ಷಿಣ ಕನ್ನಡ ಪಣ್ಯರ ಇಷ್ಟಪಡ್ಬೋದು ದಯಪಂಡ ಈ ಓ ನಮ್ಮ ಮೂಲೆಟ್ಲ ಈತೊಂಜಿ ಪೊರುಳದ ಕಾರ್ಯಗಳು ಬೇತೆ ಬೇತೆ ರೀತಿಯ ದೇವರಿನ ಕಾರ್ಯಗಳು ಓಲ್ಲ ನಡಿಪೇರ ಸಾಧ್ಯಸಿ ಅವು ನಮ್ಮ ದಕ್ಷಿಣ ಕನ್ನಡ ಮಾತ್ರ ಈ ರೀತಿಯ ಪೊರುಳದ ಕಾರ್ಯಕ್ರಮ ಸಾಧ್ಯತೆ ದಯಪಂಡ ಇದು ಪೂರ ಪೊರುಳದ ಕಾರ್ಯಕ್ರಮ ಅಲ್ಲ ಅವರು ದಂಡ ನಮಕ್ ಬೇತೆ ಬೇತೆ ರೀತಿಯ ನಮಕ್ ಗಣ್ಯರ್ನ ಅಕ್ಲಕ ಮಾರ್ಗದರ್ಶನ ಬುಕ್ಕ ಅಕ್ಲಿಕೋರ್ಪಂಚಿನ ಕೊಡುಗೈ ದಾನೋಲು ಅವು ಮೂಲ ಕಾರಣ ಪುಡು ಇನಿ ಮಸ್ತ್ ಜನ ಅದಕ್ಕೆ ಸಹಕಾರ ಕೊಟ್ಟು ಬಾರಿ ಮಲ್ಲ ಒಂಜಿ ಬಜೆಟ್ ಒಂಜಿ ಮುಲ್ಪ ಈ ಗಣೇಶ್ ಯುವಕ ಮಂಡಲದ ಒಂಜಿ ಕಾರ್ಯ ಮುಲ್ಪ ಅವು ನಡಿಪೇರುಂಡು ಭಜನ ಮಂದಿರ ನಡಿಪೇರುಂಡು ಈ ನಮ್ಮ ಇಡೀ ವಲಯಗ ತುಯರ್ಪೊಂಡ ಒಟ್ಟು ಒಂಜಿ ಎಂಕಲ್ ನಮ್ಮ ಕೊನ್ನಜ ವಲಯ ಪಂಪ ಈ ಏರಿಯಾಡೆ ಸಾಧಾರಣ 20 ಭಜನ ಮಂಡಳಿ ಎಂಕಲ್ ಮನೆ ಕೊಳಕ್ ಮನೆ ವಿಸಿಟ್ ಮಂತ ಭಜನ ಮಂಡಳಿ ಒಂಜಿ ವಿಸಿಟ್ ಮಂತ ಒಂಜಿ 20 ಭಜನ ಮಂಡಲ ಬಾರಿ ಪೊರ್ಲು ಸಕ್ರಿಯವಾದ ನಡ್ತೊಂದು ಬಾರಿ ಪೊರ್ಲುದ ದೇವಸ್ಥಾನ ನಮಕ್ ನಮ್ಮ ಚಂದ್ರಾಸ್ ಪೂಂಜರ್ ಪನ್ಪೇರು ನಮ್ಮ ಒಲ ಒಂಜಿ ದೂರದ ದೇವಸ್ಥಾನದಲ್ಲಿ ಪ್ರಪೋತ್ತು ನಮ್ಮ ಸೆಲ್ಫಿ ಪಾಡಿನ ಬದಲಿಗೆ ನಮ್ಮ ಮುಟ್ಟದ ದೇವಸ್ಥಾನ ನಮ್ಮ ಪೋಪಿ ನಮ್ಮ ಪೋಡು ದ್ಯಾಪಂಡ ಆತ ನಮ್ಮ ಸೋಮನಾಥೇಶ್ವರ ದೇವಸ್ಥಾನ ಒಂದು ತುಯ್ಯರಪೊಂಡ ಆತ ಪೊರ್ಲುದ ದೇವಸ್ಥಾನ ಬೇತು ಓಲೇಜಿ ಗ್ರಾಮ ನಮಗೆ ತುಯ್ಯರ ತಿಕ್ಕಂದು ಆತ ಪೊರ್ಲುದ ಒಂಜಿ ದೇವಸ್ಥಾನ ಅವಳುಂಡು ಆಡೆ ಪೂರ ನಮ್ಮ ಪೋದು ನಮ್ಮ ತೂಡ್ ನಮ್ಮ ದಯಪಂಡ ನಮ್ಮ ಹಿಂದೂ ಪಂಡ ಒಂದು ಬಂದದ್ದು ನಮ್ಮ ಸಾಧಿಸ ಪಂಡ ಪೋಡು ಮಂಡ ಇಂಚಿತನ ದೇವಸ್ಥಾನ ನಮ್ಮ ಪೋಡು ಐಕ್ ಸಹಕಾರ ಕೊಟ್ಟಂಚಿನ ಕೆಲಸ ನಮ್ಮ ಮನ್ಪಡಾಕು ಇನ್ನು ಧರ್ಮಸ್ಥಳ ದೇವಸ್ಥಾನದ್ದು ಬೇರೆ ಬೇರೆ ರೀತಿಯ ದೇವಸ್ಥಾನಗಳಿಗಾದಿಪ್ಪು ಭಜನ ಮಂದಿರಗಳಿಗಾದಿಪ್ಪು ಖಂಡಿತವಾತಲ ದೇಣಿಗೆ ಕೊಟ್ಟಂಚಿನ ಅಲ್ಪ ಸಹಾಯಧನ ಕೊಟ್ಟಂಚಿನ ಕೆಲಸ ಮಾಡ್ಬೇಕು ಅವೇ ರೀತಿ ಮುಲ್ಪದ ಕಾರ್ಯಕ್ರಮಗಳ 100% ಇಂಕಲ್ನ ಮುಲ್ಪದ ವರದಿನಿ ಇಂಕಲ್ ಕೊಲ್ಪ ಮುಲ್ಪದ ಒಂಜಿ ಸಂಘಟನೆಗೆ ಕ್ಷೇತ್ರೋತ್ತಲ ಪ್ರಸಾದರು ಕೊಡು ಕೊರ್ಪಂಚಿನ ಕೆಲಸ ನಿಕ್ಕಲ ಖಂಡಿತವಾತಲ ಮನ್ಪ ಅವೇ ರೀತಿ ಎಲ್ಲ ನಮ್ಮ ಅರ್ಧನಾರೀಶ್ವರ ದೇವಸ್ಥಾನ ಬಯ್ಯ 4 ಗಂಟೆ ಹಿಡಿದು 7 ಗಂಟೆ ಮಟ್ಟ ಒಂಜಿ ಭಜನಾ ಕಾರ್ಯಕ್ರಮ ಸಾಮೂಹಿಕವಾದ ಭಜನಾ ಕಾರ್ಯಕ್ರಮ ಅಂತ ಭಜನಾ ಮಂಡಲ ಸೇರಿದು ಒಟ್ಟಿಗೂ ಸೇರಿದ ಭಜನಾ ಕಾರ್ಯಕ್ರಮ ಒಂದು ವಿಶೇಷವಾದ ಕಾರ್ಯಕ್ರಮ ಹಾಕೊಂಡು ಭಜನೋತ್ಸವ ಕಾರ್ಯಕ್ರಮ ಅಂತ ಮಾತ ಭಜನಾ ಮಂಡಲಿನ ಕೆಲವು ಕಡೆ ಹೆಚ್ಚಾಗ ಟೈಮ್ ಕೊರ್ದು ಭಜನಾ ಕಾರ್ಯಕ್ರಮ ಬೇತೆ ಬೇತೆ ಟೈಮ್ ಗೊತ್ತಾಗ್ಲಾತಿ ಭಜನೆ ಮಂತ್ ಪೋಪಿಲ್ಲ ಅಂಡ ಮುಲ್ಪೆಂಚಿನ ಮಂಡ ಮಾಂತ ಭಜನಾ ಮಂಡಲ ಒಟ್ಟಿಗೆ ಸೇರಿದು ಒರಿಯರ್ತವರಿಗೆ ಪರಸ್ಪರ ಒಂಜಿ ಪರಿಚಯ ಮಾಂತೊಂಚಿನ ಕೆಲಸ ಎಲ್ಲ ದೆಟ್ಟ ಹಾಕೊಂಡು ಒಂಜಿ ಒಗ್ಗಟ್ಟುತನ ಬರೆಯರ ನಮ್ಮ ಹಿಂದೂ ಸಮಾಜ ಒಗ್ಗಟ್ಟು ಬರೆಯೋರಿಗೋಸ್ಕರ ಈ ಕಾರ್ಯಕ್ರಮ ಇಂಕಲ ತಾಲೂಕು ಮಟ್ಟದ ಒಂಜಿ ಬೃಹತ್ ಮಟ್ಟದ ಕಾರ್ಯಕ್ರಮ ಅಲ್ಲ ಅರ್ಧನಾರೀಶ್ವರ ದೇವಸ್ಥಾನ ಅರೆಕಳ ಮುಲ್ಪೈಕಲ್ ದೀತ ನಿಕ್ಲೆ ಈ ಒಂದು ಕಾರ್ಯಕ್ರಮಕ್ಕೂ ಬರೋಡು ಬಣ್ಣತೆ ವಿಳತೆ ಮಾಡ್ತಿಲ್ಲ
ಈ ಕಾರ್ಯಕ್ರಮವು ಎಡ್ಡೆ ರೀತಿ ನಾವು ಯಶಸ್ವಿ ರೀತಿ ನಾವು ನಡ್ಪಡು ಎಂಕಲ ಸಹಕಾರ ಪರಿಪೂರ್ಣವಾದ ಸಹಕಾರ ಎಂಕಲ ಕೊರ್ಪ ಬುಕೊಂಜಿ ಎಂಕ್ ಈ ಒಂಜಿ ಯುವಕ ಮಂಡಲದ ಒಂಜಿ ಖುಷಿ ನೆಚ್ಚಿನ ಬಂಡ ಬೇತೆ ಬೇತೆ ರೀತಿಯ ಸಮಾಜಮುಖಿ ಕಾರ್ಯಕ್ರಮ ಅಂತ ದೇವ ಜೋಕ್ಲೆಗ್ ಎಜುಕೇಶನ್ ಪೂರಕమైన ನೆಚ್ಚಿನ ಎಡ್ಡೆ ರೀತಿಯ ಕಾರ್ಯಕ್ರಮಗಳು ಬೇತೆ ಬೇತೆ ಸಂಘಟಿತ ಕಾರ್ಯಕ್ರಮಗಳು ಈ ಯುವಕ ಮಂಡಲ ಮಂತದ್ದು ನಾನಾತ್ ಈ ಕಾರ್ಯಗಳು ಸಮಾಜಮುಖಿ ಕಾರ್ಯಗಳು ಇದನ್ನ ಮುಖಾಂತರ ಅವು ಆವಡು ಪಡೆದು ಎರಡು ಪಾತ್ರ ಮುಖ್ಯ ಭಜನಾ ಮಂಡಳಿ ಮಕ್ಕಳ ಪೂರ ಪರವಾದ ನಮ್ಮ ನಿರೂಪಣೆ ಮಂದದ್ದು ನಮ್ಮ ಈ ಕಾರ್ಯಕ್ರಮಗೂ ಪೊರ್ಲುಡು ಯಶಸ್ಸು ಮಂತುಗೋರ ಕಾರಣಕರ್ತರ ನಂಚಿನ ರವಿ ರೈ ಪಜೀರು ಮಸ್ತ್ ಬ್ರಹ್ಮಕಲಸ ಬೇತೆ ಬೇತೆ ಕಾರ್ಯಕ್ರಮ ಇತ್ತಲ್ಲ ನಮ್ಮೊಂಜಿ ಅಭಿಮಾನದಿಂದ ಬೈದಿರು ಅರೆಲ್ಲ ಈ ಸಮಾರಂಭಡು ಮಾತೆರ ಪರವಾದ ಸ್ವಾಗತ ಮಂದದ್ದು ಅರೆಗೆ ಯಶೋಧರ ಪಾನೆಲ್ಲ ಬೇರೆ ಸಾಲ್ಪಾರ್ದ ಪೂರ್ವದ ಸ್ವಾಗತ ಮಾಡ್ಬಿಡ್ಗೆ ನಾನು ಬಡತನ ಅಂತರಜ್ಞಂದ ನಮ್ಮ ಮಾತ ಒಂಜಿ ಅಪ್ಪೆ ಜೋಕುಲು ಸನಾತನ ಧರ್ಮಡು ಇಂಚನೆ ಬರೆತಿನ ಇತಿಹಾಸ ಪಂಡೊಂದು ನರೇಂದ್ರ ಮೋದಿಜಿನ ಕನಸುಗಳೊಂದು ಪುಣ್ಯ ಅವು ಗಣೇಶ ಯುವಕ ಮಂಡಲದ ಮುಖಾಂತರ ಬಾಕಿದಾಗಲೇ ಮಾದರಿ ಅಪ್ಪನ ರೀತಿಯ ಆವುಡು ಪಂಡದ ಮೂಲ ಏರು ಮಾತ ಪಾತಿರ ಮಾತ ಪಾತಿರ ಇನ್ನಿತ ವೇದಿಕೆ ಎಂಚ ಮನ್ಪೋಡು ಪಂಡನ ಊರ್ದ ಗಣ್ಯರಲ್ಲಿ ಎಪ್ಪಡು ನೆಕ್ಕೆ ಸಹಕಾರ ಕೊರ್ಪುನಗಳಲ್ಲಿ ಎಪ್ಪೋಡು ನೆಕ್ಕೆ ಪತ್ತಪ್ಪೆ ಜೋಕ್ಲೇಡ ಪತ್ತು ರೀತಿ ಎಡ್ಡೆ ರೀತಿಯ ಸಂದೇಶನ ಕೊರ್ಪುನಗಳಲ್ಲಿ ಎಪ್ಪಡು ಪಂಪನಂಜಿ ಎಲ್ಲೇ ಕಾರ್ಯಕ್ರಮ ಮನ್ಪೋಡು ನಮ್ಮ ಮಾತ ಒಟ್ಟಾದ ಎನ್ನಿದ್ದ ಗಣೇಶ ಯುವಕ ಮಂಡಲ ಅಧ್ಯಕ್ಷಗಳ ಮಾತ ಪದಾಧಿಕಾರಿ ಬಂದಲ್ಲ ಅದಕ್ಕೆ ಏನೆಲ್ಲ ಪೊಳಿ ಬಂದ ದೀಪ ಪ್ರಜ್ವಲನ ಪರೆ ನಂಗೆ ನಿತ್ಯ ನಿರಂತರವಾದ ಸಮಾಜಡು ಸಹಕಾರ ಮನ್ಪುನಾರು ಅರಣ್ಯ ವಿಷಯ ಪಂಡ ಕಾಂಡ ವಾಂಡ ಮಾತೆಲ್ಲ ಇನ್ನೇ ಬ್ರಹ್ಮ ಕೆಲಸ ಧರ್ಮನೇಮ ಬೆದ ಬೆದ ಕಾರ್ಯಕ್ರಮ ಇತ್ತನೇ ಹೇಳ್ದವರ ನಾನು ಎಲ್ಲಿ ಮುಗಿಪ್ಪು ಇಂಜ ಟಿ ಜಿ ರಾಜಾರಾಮ್ ಭಟ್ರು ಲೇದ ಅರಣ್ಯ ಕಾರ್ಯಕಾರ ಅಡ್ಡಪುರಲು ಎನ್ನ ರಾಜಕೀಯ ಗುರುಕುಲು ಹಿಂಗೆ ನಿರಂತರವಾದ ಇನಿ ಈ ವೇದಿಕೆಯ ಪಾತ್ರೆಲ್ಲ ಕಾರಣಕರ್ತರು ಏರು ಬಂದನ ಅವು ಶೇಷಪ್ಪಣ್ಣ ಎನ್ನ ಗುರುಕುಲು ಅರೆ ಕಾರ್ಯಕ್ರಮ ಸಾಷ್ಟಾಂಗ ಅಡ್ಡಪುರಂತ ಎನ್ನ ಆರಾಧ್ಯ ದೇವರೇ ಮಜಿ ಮಹಾಮಾಯಪ್ಪ ಆ ಮಾಜಿ ಮಹಾಯಪ್ಪದ ಅಪ್ಪನ ಆಡಳಿತ ಮುಕ್ತೇಶ್ವರ ಹೆಂಗಿದ್ದ ಅರೆನ ಆಡಳಿತ ಮುಕ್ತೇಶ್ವರ ಅರೆ ಅಲ್ತ ಕಾಲಿ ಪೂಜೆ ಮನ್ಪುನ ಭಟ್ರತ್ತ ಆ ದೇವಸ್ಥಾನದ ಒಂಜಿ ಸೆಕೆಂಡು ಒಂಜಿ ಮಿನಿಟ್ ಪೂಜೆ ಹೆಚ್ಚು ಕಡಿಮೆ ಅವು ಅನ್ನ ಮಜಿ ಮಹಾಮಾಯಿ ದೇವಸ್ಥಾನದ ಮೂಜಿ ಪಡ್ತದ ಪೂಜೆಲ ಒಂಜಿ ಸೆಕೆಂಡ್ಲ ಹೆಚ್ಚು ಕಡಿಮೆ ಅಂದ ಭಕ್ತನ ಭಕ್ತರು ಏನಾದ್ರೂ ಮದಿಮೆ ಆ ದೇವಸ್ಥಾನ ಬರಡು ಬಣ್ಣನ ಅವಳು ಪೂಜೆದ ಭಟ್ರು ಆರು ಪ್ರಸಾದ ಕೊರ್ಪೇರ ಬಣ್ಣನ ಅವು ಮಜಿ ಮಹಾಮಾಯಪ್ಪನ ಅವಳು ಅಂಚಿನ ಗೌರವಾನ್ವಿತ ಪೂಜ್ಯ ಮನೋಹರ ಭಟ್ರು ನಮ್ಮೊಟ್ಟಿಗೆ ಉಳ್ಳೇರು ನಮ್ಮ ಎನ್ನ ಭಾರಿ ಮಲ್ಲ ಮಿತ್ರೆ ಈ ಗಣೇಶ ಯುವಕ ಮಂಡಲ ಸ್ಥಾಪಕ ಕಾರಣಕರ್ತರು ಏರು ಬಣ್ಣನ ನಮ್ಮ ಕೋಚನ್ನಾಳು ಅರ್ನ ಮಾರ್ಗದರ್ಶನ ಎಂಗಳು ಮಾತಾಡ ಮಾಡ್ತೇನೆ ಮಾರ್ಗದರ್ಶನ ಮಾಡ್ತೇನೆ ಅಂತಿಮ ಅರ್ನ ಶ್ವಾಸ ಎತ್ತಿನಾದ ದಿನಲ ಅರ್ಲೆತ್ತದ ಪಾತೇರು ಅಂತೇರು ನಮಗೆ ಇಂಚ ಮನ್ಪಿ ಇಂದಮ ಇನಿ ಅರ್ನ ಮಲ್ಲ ಮಗಿ ಜ್ಯೇಷ್ಠ ಗೊತ್ತು ಆರು ಬರ್ತದೆ ನಂಗೆ ಏನಾರು ಬಂದೆ ಬರೀ ಸಂತೋಷ ಎಂಚಿನ ಮಾತು ಆವಡು ಬನ್ನಿ ಜಲ್ಲಿ ಬೋಡ ಕೆಂಪು ಕಲ್ಲು ಬೋಡ ಎಂಚಿನ ಬೋರ್ಡು ನಿಕ್ಲಿ ಆನ ಪೊರ್ಲು ಅವಡು ಬಿಲ್ಡಿಂಗ್ ಶೋಕ ಅವಡು ಎನ್ನ ಪಪ್ಪನ ಪುದರ್ನು ಮಾತ್ರರಲ್ಲಿ ತೊಂದುಳ್ಳೇರು ಎನ್ನ ಪಪ್ಪನ ಪುದರ್ನು ಮಾತ್ರರಲ್ಲಿ ತೊಂದುಳ್ಳೇರು 33 ವರ್ಷದ ಸ್ಥಾಪಕ ಅಧ್ಯಕ್ಷ ಆದ ಈತ ಮಟ್ಟಲ್ಲಿ ಉಳ್ಳೇರು ಮೇಲೆ ರಾಜಾರಾಮ್ ಭಟ್ರು ಬಂದರು ಎಂಗ್ಳು 7 ಮಾತುಗಳ ಮಾತಾಡಲು ದೇವರ ದೇಟು ಒಟ್ಟಾದ ಒಂಜಿ ಅದಲ್ಲ ಅಂಚ ಐತಪ್ಪಣ್ಣ ಇರ್ನ ನೆನಪುಲ ಶಾಶ್ವತವಾದ ಒರಿಯೋಳು ಇರ್ನ ವಿಶಾಲವಾದ ಮನಸ್ಸು ಇರು ಕೊಡುಗೆ ಇದಾನಿಂದ ಗೊತ್ತುಂಟು ಬೆದ ಬೆದ ದೇವಸ್ಥಾನ ರಕ್ತೇಶ್ವರಿ ದೇವಸ್ಥಾನ ದಿಪ್ಪು ಬಿಸಿರೋಡು ಬೆದ ಬೆಲೆ ದೇವಸ್ಥಾನ ದಿಪ್ಪು ಸುಜೇರ್ದ ಅವು ಇದೇನಾತನ ಕ್ಷೇತ್ರ ಬೋದು ತೂಂದನ ನಂಗೆ ಗೊತ್ತಾವು ಐತಪ್ಪ ನನ್ನ ಶಕ್ತಿ ಅಂಜನ ಅಂಜನ ಗಣೇಶ ಯುವಕ ಮಂಡಲಗಳ ಅರನ ಪ್ರಧಾನವಾದ ಬಲಾಢ್ಯವಾದ ಶಕ್ತಿ ಬೂರು ನೊಂದು ನಂಗೆ ನೂದಕ್ಕೆ ವಿಶ್ವಾಸ ಅಂಜನ ಮನಸ್ಸೊಂದು ಅರನ ಮೆಗ್ಗಿಲ ಮೂಳುಳ್ಳೇರು ಜಗನ್ಯ ಆಯ್ತಾ ಬರೀಟೆ ನಮ್ಮ ಇತ್ತೆ ಧರ್ಮಸ್ಥಳದ ಅರ್ಬಾತಿಯರು ಮಾಧವಣ್ಣೆಲ್ಲ ಎಲ್ಲ ಭಾರಿ ಮಲ್ಲ ಮಿತ್ರರು ಧರ್ಮಸ್ಥಳದ ಕಾವಂದೇರೆಗಳ ನಂಗ್ಲ ಭಾರಿ ಮುಟ್ಟ ಸಂಬಂಧ ಆನ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ರಿಪೋರ್ಟ್ ಇಂಚ ಕೊಡ್ಪೇರ ಆ ರೀತಿಯ ಕಾವಂದೇರಿ ಇಡೆ ಕಾಸು ಕೊಡ್ಪೇರ ನೆಕ್ಕರೆಗೆ 5 ಲಕ್ಷ ಎಪ್ಪತ್ತು ಕೊರಳಿ ದೇವಸ್ಥಾನ ಕೊಂಡ 1 ಕೋಟಿ 70 ಕೊರಳಿ ಆತ ಶಕ್ತಿ ಪುಣಿಯರ್ ಮಣ್ಣ ಮೇಲ್ವಿಚಾರಕ್ಕೆ ಬಿಡ್ದು ಬೇತಾರ ಮೆಕ್ಳು ಕೊರ್ಪನ ರಿಪೋರ್ಟ್ ದ ಮಿತ್ತು ಒಂಜಿ ಸ್ಮಶಾನ ಆವಡು ಒಂಜಿ ದೇವಸ್ಥಾನ ಆವಡು ಭಜನಾ ಮಂಡಲ ಆವಡು ಯುವಕ ಮಂಡಲ ಆವಡು ಒಯ್ಕಾಲ ಕಾಸು ಕೊರ್ಪುಂಡಾನ ಅವು ಮೇಲ್ವಿಚಾರಕರ ಶಕ್ತಿ ಅಂಚಿನ ಮಾಧವಣ್ಣೆ ಭಾರಿ ಶೋಕರು ವಿಶಾಲವಾದ ಹೃದಯ ಗಣೇಶ ಯುವಕ ಮಂಡಲದೊಟ್ಟಿಗೆ ಉಲ್ಲ ಎಂದು ಬಂದೇರೆ ಐತ ಬಗ್ಗೆ ನಮ್ಮ ಪಾತಿಯರೇ ಆಮೇಲೆ ನಾವೇ ಬೇರೆ ಜಯರಾಮ್ ಶೆಟ್ಟಿ ಕಮಲಾಬಾದವ್ ದಾದಂಡ ಎಕಡೆ ಪಂಡೇರು ಏರು ನಮ್ಮ ಶಿಲ್ಪಿ ಪಂಡೇರು ಸ್ವಾಮೀಜಿ ಉದಯ ಸ್ವಾಮೀಜಿ ಕಾಸು ತಿತ್ತು ನೋಡು ಜಯನ್ನ ನಮ್ಮ ಒತ್ತಾಯ ಕೊರನಲ್ಲಿ ಕಾಸು ತಿದ್ದು ಕಾಸು ಪಾಪ ಅರ್ಬೇಲ ಅಲ್ಲ ಕಾಸು ತಿದ್ದನು ಆರೆ ನೆಕ್ ಅರ್ನ
ನೂದೆಕ್ಕುನೋದು ಸಹಕಾರ ನೂದೆಕ್ಕು ಒಂಜಿ ಮೆಂಬಲ ಸೇವಾ ಸಹಕಾರಿ ಬ್ಯಾಂಕ್ದ 6 ಉಪಾಧ್ಯಕ್ಷರು ಒಂಜಿ ಪತ್ತಪ್ಪೆ ಜೋಕ್ಲನ್ನ ಇಲ್ಲನ್ನು ಕಟ್ಟದು ಕೊರ್ಪು ನಂಜಿ ಮುರ ನಮ್ಮಂಜಿ ಪಾಪದಲ್ಲಿಗೆ ಇಲ್ಲು ಕಟ್ಟದು ಕೊರ್ನಲ್ಲ ಅವು ಆರೇ ಕಟ್ಟದಲ್ಲಿ ನಂಗೆ ಕ್ಷಣಾರ್ಥರು ಎಲ್ಲನೇ ಬೇಲೆ ಸ್ಟಾರ್ಟ್ ಮಾಡ್ಕೊ ಬಂದೆ ಎಲ್ಲನೇ ಬೇಲೆ ಒಂಜಿ ಚೂರು ಜಾಕೆದ ಇಲ್ಲೇ ಇನ್ನೂ ಒಂದುಂಡು ಐಲ್ಲ ಪ್ರಕಾಶ ರಾಣಿತ ಪಾತೇರಿ ದಾದ ಬಂದಂಡ ದೇವೇರ ದಯಟು ನಂಗೆ ಯಥಾ ವರ್ಷ ಜಾಕೆ ನಾಡೊಂದು ಇತ್ತು ನಾನು ಆ ರಾಜ್ಯ ಮಾರ್ಗದ ಬರಿಟೆ ಗಣೇಶ ಯುವಕ ಮಂಡಲ ಅವ್ರದ್ದು ಗಣಪತಿ ದೇವರ ನೆಟ್ಟಿತ್ತು ನನ್ನ ಜನ ಮಾತ್ರ ಸದಸ್ಯರ ಅಧ್ಯಕ್ಷರನ್ನ ಭಾವನೆ ಓಲನ್ನ ಮಾರ್ಗದ ಬರಿಟ ಅವಳು ಮಾರ್ಗ ಏನು ಲಾಸ್ಟ್ ಓಲ ಜಾಗದಿಗೆ ಜನ ಪರಂಚಿಲ್ ಎನ್ನ ಜಾಗ ಉಂಡು ಅವಳು ಮನ್ಪೋಡುಂದ ಅಣ್ಣ ಅವಳು ಬಂದಂದ್ರೆ ಇಂಚ ಸಾರ ಜನಗೂ ತುಯ್ಯರಾಪುಣ ಸಾಧ್ಯ ಹೆಚ್ಚಿ ಅಣ್ಣ ಅಂಚಿನ ಜಾಗ ಒದಗಾದ ಕೊಡ್ತೇವೆ ನಮ್ಮ ಪಜ್ಜಿರ ಗೊತ್ತು ನವೀನ್ ಶೆಟ್ಟಿ ಉಳ್ಳೇರು ಮಲ್ಲ ಮನಸ್ಸುದಾರೆ ಆರ್ಲ ಸಹಕಾರ ಮಾಡ್ತಾರೆ ಐತ ಒಟ್ಟಿಗೆ ಯಶವಂತನ್ನೇ ಭಾರಿ ಶೋಕರು ಬಂದಿರು ಯಾಕಂದ್ರೆ ಕಲ್ಲು ಕೊರಪೆ ಅವು ಕೊರಪೆ ಆದ್ರೆ ಕೊಡುಗ ಇದ್ದಾನೆ ಮುಟ್ಟುನ ಮಾತ ಬಂಗಾರ ಸಮಾಜ ಸೇವಕರು ರಾಜಕೀಯ ದುರಿನೇ ಅರೆ ಇನ್ನ ಜೋರನ್ನ ಒಯ್ತುಕೊಂಡ ಕೊರಪಾವಳಿ ನನ್ನ ಕೈಗಿಡಲ್ಲ ಅಂದ್ರೆ ಯಾರು ಅಂಚನೆ ಮಿತ್ರ ಐತ ಒಟ್ಟಿಗೆ ಧರ್ಮಸ್ಥಳ ಲೀಲಕ್ಕ ಸಾಲು ಪಾಡು ನನಗೆ ಗೊತ್ತಾನೆ ಹಿಂಗೆ ಆರ ಧರ್ಮಸ್ಥಳದ ಆರ ಮೋನೆ ತು ನನಗೆ ಗೊತ್ತಾ ಅಕ್ಕ ಈರ್ನೆಲ್ಲ ಸಂಪೂರ್ಣವಾದ ಸಹಕಾರ ಬೋಡು ಮಾಬಲನ್ನೇ ನಿಕ್ಲಿಗೆ ಇಡೀ ಪನ್ನಡಾಪಣಿ ನಾನು ಇನಿ ಉಂಟೆ ಬಂತು ನನ್ನ ಮಾವತ ಗಣೇಶ ಯುವಕ ಮಂಡಲ ಅಧ್ಯಕ್ಷ ಅಟ್ಟಿಮದು ಕೀ ಕೊಡ್ದು ಕಡಪಣಿ ಪೋಳಿಯ ಮಾಬಲನ್ನಡಕ್ಕೆ ಇಲ್ಲೇ ಮಾಬಲನ್ನ ಬುಡಿದಿರಕ್ಕೆ ಇಲ್ಲೇ ಪ್ರವೀಣಡಕ್ಕೆ ಇಲ್ಲೇ ಪ್ರಕಾಶಕ್ಕೆ ಇಲ್ಲೇ ಜಾಗ ಬೇತೆಲ್ಲ ಇರೋಟ್ಟಿಗೆ ಬರಿಯರ ಅಲ್ಲಿಂದ ಅಂಟೆ ಒಂದಿನ ನಾನೇ ಒರಿಯೇ ಬತ್ತೆ ಯಾನೇ ಒರಿಯೇ ಕತ್ತಲೆ ಬತ್ತೆ ಮೆಗ್ಲೆ ತಿಕ್ಕೇರು ಮಾತಾರಲ್ಲ ಬಾರಿ ಅರ್ಧ ಗಂಟೆ ಇಂದೇ ಬೇತೆ ವಿಚಾರಣೆ ಪಾತಾರ ಜಾಗೆ ವೈದ್ಯನಿಂದ ಹೆಂಗ್ ನಾಕ್ಲೇಡ ಬಂಡಿச்சு ಅಕ್ಕ ಎತ್ತು ಮುಲ್ಲ ವಿಶಾಲವಾಯಿನ ಮನಸ್ಸು ಬಂಡ ಮಾಬಲನ್ನ ಬಡಿದಿ ಪ್ರಕಾಶನಲ್ಲ ಪ್ರವೀಣನಲ್ಲ ಅಮ್ಮ ನಂಬೆ ದೇವ ಅಕ್ಕಲ ಆತು ಬಂಗುದು ಮಾತ ಕಟ್ಟು ಇರುಮೆ ಎತ್ತು ಎಡ್ಡ ಬೇಲ ಮನ್ಪೇರು ಕುರ್ಮೆ ಜಾಗೆ ಅಂದ್ರೆ ವಿಷಯ ಯಾನು ಇನಿ ಬಂದು ಇಟ್ಕೊಂಡ ಬಂದಿಯ ಪ್ರಕಾಶ ಅಂಚಿಂಚಿ ಮೌನ ಅಂಚಿಂಚಿ ತುಯ್ಯಿ ಜಾಗೆ ಕಮ್ಮಿ ಅಂಚ ಬಂಡಿ ನಮ್ಮರೆ ಕುರ್ಲ ಮಲ್ಲಜಿ ಒಂಜಿ ರಡ್ಡು ಸೆನ್ಸ್ ಕೊಡ್ತೇವೆ ಬಂದೆ ಇನಿ ರಡ್ಡರ ಸೆನ್ಸ್ ಜಾಗೆ ಕೊಡ್ತೇವೆ ನಮ್ಮ ಆಕ್ಲೆ ಕಾಸು ಕೊಡ್ತಾನೆ ನಾನೆಲ್ಲ ಅವು ಭಾರಿ ಮಲ್ಲ ಕಾಸತ್ತು ಅಕ್ಕಳು ಮನಪೂರ್ವಕ ಅದು ಕೊಡ್ತೇವೆ ನಾ ಆ ಇಲ್ಲೊಕ್ಕೆಲ್ಲ ನನಗ ಗಣೇಶ ಯುವಕ ಮಂಡಲ ಈತು ಜನಲ ಬತ್ತೈತೊಟ್ಟಿಗೆ ಇಪ್ಪುಣತುನಗ ಆ ಅಪ್ಪೆಗಳ ಖುಷಿಯವು ಮಾಬಲನ್ನ ಖುಷಿಯವು ಜವನೇರಿಯ ಖುಷಿಯವು ಇನಿ ಸಾವಿರ ಜನ ಪೋಣಗನಿಗೆ ಕೈ ಮುಖ್ಯರುಂಡು ಉಲೈ ವಾರ ಭಜನೆ ಅನ್ನಗ ವರ್ಷಡು ನಮ್ಮ ಆಟದ ದೇವೇರನ್ನು ಉಲೈ ಕುಲದ ಮೆರವಣಿಗೆ ಕೊನಗ ವಾರ್ಷಿಕ ಕಾರ್ಯಕ್ರಮ ಅನ್ನಗ ಸಾವಿರ ಜನ ಬತ್ತದನ್ನೆಲ್ಲ ಕಾರ್ಯಕ್ರಮ ಆದ ಎಂಜ ಅನ್ನದಾನ ಅನ್ನ ಪ್ರಸಾದ ಅಪ್ಪನ ದ್ವೇ ಜಾಲ್ದು ಇಲ್ಲೊಕ್ಕೆಲ್ಲ ಅದು ಇನಿಗೆ 2 ದಿನ ಇನಿ ಆ ಇಲ್ಲದ ಎದುರು ಇನಿ ವೇದಿಕೆ ಇಲ್ಲದ ಎದುರು ಈತು ಮಲ್ಲ ಸಭೆ ಒಟ್ಟಾದ ಒಂಜಾದ ಆ ಇಲ್ಲೊಕ್ಕೆಲ್ಲ ಪೊರ್ಲುನೆ ತೂಪುಣಿ ಇನಿ ನಮ್ಮ ಎಂದು ಉಪಹಾರ ಎದುರು ಇಂದು ಈ ಇಲ್ಲದ ಭಾಗ್ಯ ಈ ಇಲ್ಲದ ಪುಣ್ಯ ಅಪ್ಪ ಎಂಚ ಎಣ್ಣಿದರೆ ಅಂಚ ಅವನೊಂದು ಐಕೆ ಜಾಯಿನ್ ಪಣ್ಣಿ ಎಲ್ಲನೇ ಸ್ಟಾರ್ಟ್ ಮಾಡ್ಬಿಳೆ ಬಿಲ್ಡಿಂಗ್ ಮುಗಿ ಅಂದ್ರೆ ಬೇಲೆ ಉಂಟ ರೆಜ್ ಕರಿನ ಕಾರ್ಯಕ್ರಮದ ಪಪಂತ ಮಲ್ಲಿಗೆ ಕಡಲಿತ್ತು ಬಂಡೆ ಮಹಿಳಾ ಗಣೇಶ ಯುವಕ ಮಂಡಳದ ಅಧ್ಯಕ್ಷರು ಅರ್ನೊಟ್ಟಿಗೆ 15 ಅಪ್ಪೆನಕ್ಳುಳ್ಳರು ಯಾನ್ ತೂತೆ ಆ ಭಜನೆದ ಉದ್ಘಾಟನೆಗೆ ಎಂಬ ಇದೆ ಮುರನಿ ಒಂಜಿ ಮೀಟಿಂಗ್ ಇರ್ತಾರೆ ಅಧ್ಯಕ್ಷರು ಮಾತೆಲ್ಲ ಬೈತಾರೆ ಬಡ್ರೆ ರಾಜರ ಮಟ್ರೆ ಮಾತೆ ಇಡೀ ಒಂಜಿ 100 ಜನ ಬೈತಾರೆ ಅವಳು ಎಂಜಿನ ಬಂಡ ಫಂಡ್ ನಮ್ಮ ನಿಧಿ ಸಂಗ್ರಹ ಮನ್ಪುಣ ಇಂಚ ನಮ್ಗೆ ಧೈರ್ಯ ಬರೋಡತ್ತ ಸುರುವೆ ನಮ್ಮ ಅಂತೆ ಬಂಡ ಯಾನು ಪಂಡಿನೇ ತಡ 50,000 25,000 20,000 10,000 5,000 ಅವಳಿತ್ತಿನ 100 ಸ್ವಲ್ಪ ಜನ ಬಂದ್ರೆ 4 ಜನ ಎಲ್ಲಂಜಿ ಬಂದು ಬಂಡೆ 4 ಜನ ಎಂಕ್ಲಿ ಕೊಡ್ಪ ಅಂದ್ ಬಂದೆ ಏರಡಲ್ಲ ಒತ್ತಡ ಬಾರ್ದು ರಾಜಾರ ಮಟ್ರ ಏರಡಲ್ಲ ಪಾಪ ಆ ಕೂಲಿ ಬೇಳೆ ಮನ್ಪುಣ ಎಲ್ಲ 10,000 ಬಂತೆ ದಾಳ ಮೂಜಿ ಸಂಸದೆ ಇಲ್ಲಿತ್ತಿನ ಎಲ್ಲ 25,000 ಬಂತೆ 50,000 ಬಂತೆ ರವೀಂದ್ರ ಒಂಜಿ ಫೋನ್ ಮಂತ ಬನ್ನಿ ರವೀಂದ್ರ ಒಂಜಿ ಗಣೇಶ ಯುವಕ ಮಂಡ ಏನು 25,000 ಬರೆಯಲ್ಲಿ ಉಂಡಿರು ಬೊಕ್ಕೊಂಜಿ 2-3 ಜನಕ್ಕೂ ಬಂದು 25,000 ಬರೆಯಲ್ಲಿ ಉಂಟು ಕ್ಷಣಾರ್ಧರು ಅರ್ಧ ಗಂಟೆಗೆ 1,00,000 ರೂಪಾಯಿ ಆಯ್ತು 1,00,000 ರೂಪಾಯಿ ವಾಗ್ದಾನ ಮಂತೇರು 1,00,000 ಎಂಚಿನ ವಿಶಾಲವಾಯಿನ ಮನಸ್ಸಿಪ್ಪೋಡು ಪಾಪ ಇಲ್ಲಲ್ಲ ಹಲವು ಸಮಸ್ಯೆ ಇಪ್ಪು ಬ್ಯಾಂಕಿದ ಕಾಸು ಕಟ್ಟದಿಪ್ಪರಜ್ಜಿ ಜೋಗ್ಲಿನ ಶಾಲೆಯ ಕಾಸು ಕೊಡ್ದಿಪ್ಪರಜ್ಜಿ ಇಲ್ಲಲ್ಲ ಹಲವು ಸಮಸ್ಯೆ ಆಂಡಲ ಗಣೇಶ ಯುವಕ ಮಂಡಲದ ಮಿತ್ತಿ ಏತ್ ಶ್ರದ್ಧೆ ಏತ್ ಭಕ್ತಿ ಬಂದ ಐನು ನಮ್ಮ ತೂದು ಕಲ್ಪೋಡು ಎಂದು 25 ಒಂಜಿ ಪಾಪದ ಒಂಜಿ 25,000 ಬರೆಯಲ್ಲ ಎಂದು ಆಶ್ಚರ್ಯ ಅಂದ್ರೆ ಐಕೆ ಯಾನ್ ಫೋನ್ ಹಾಕಿ ಇಂಚಮ್ಮ 25 ಅಣ್ಣ
ಗ್ಯಾರಂಟಿ ಗಣೇಶ ಯುವಕ ಮಂಡಲದ ಯಾನು 7 ವರ್ಷ ಎಂಟೊಂದು ಅವಕಾಶ ಆತೆ ನಂಗೆ 25,000 ಕೊಡು ಅಂಚಿನ ಮನಸ್ಸು ಗಣಪತಿ ದೇವರು ಪ್ರೇರಣೆ ಕೊಡ್ತೀನಿ. ಗಣಪತಿ ದೇವರ ಪ್ರೇರಣೆ ಜಿನ್ನ ಇನಿ ಧರ್ಮನೇಮ ಇನಿ ಬ್ರಹ್ಮ ಕೆಲಸ ಇನಿ ಆಟ ನಾಟಕ ಅವು ಒಂದು ಪ್ರತಿ ಕಾರ್ಯಕ್ರಮ ಈತ್ ಜನ ಈತ್ ಬರ್ಪುಣಿ ಮಂಡ ರಾಜಾರಾಮ್ ಭಟ್ರು ಬಂಡೇರು ಓರ್ಲ ಸಾಧ್ಯ ಇಂದು 3 ಸಾಧ್ಯ ಇಂದು ಎಕ್ಕಡ್ಲ ಬಂಡೆ ಮಾತಾಡ್ತಿಕ್ಕಿಲ್ಲ ಜಾತಿದ ಸಂಘರ್ಷ ಉಂಟು. ಆ ಜಾತಿ ಈ ಜಾತಿ ಆನ ಪಾಣೆಲ್ಲ ಗಣೇಶ ಯುವಕ ಮಂಡಲೊಡಂಜಿ ಅವು ಇಚ್ಚಿ ಆ ಗಣೇಶ ಯುವಕ ಮಂಡಲೋಡು ಎಂಗ್ಲ ಯುವಕ ಮಂಡಲದ ಮೆಂಬರ್ ಅಂದ ಮಾತ್ರ ಹಿರಿಯರಾಯನಂಚಿನ ಸಂಘಪಣ್ಣ ಎಲ್ಲರು ಹಿರಿಯರಾಯನಂಚಿನ ಆನಂದನ ಎಲ್ಲರು ವಿಶ್ವನಾಥನ್ ಎಲ್ಲರು ಅಂಜನ ನಾಗಪ್ಪಣ್ಣ ನಮ್ಮ ಉಳ್ಳೇರು ಬೇತೆ ಹಿರಿಯಕ್ಲು ನಮ್ಮ ಆಪಗ 1990 ಸೊನ್ಪತ್ತ ಮೂಜೆಟ ಸ್ಟಾರ್ಟ್ ಆಯ್ನ ಫೆಬ್ರವರಿ 14 ತಾರೀಖೆ ಸ್ಟಾರ್ಟ್ ಆಯ್ನ ಎಂಜಿನಿಗೆ ಸ್ಟಾರ್ಟ್ ಆತಂದ ಗೊತ್ತುಂಟು. ಆಣಿಡ್ದು ಇನಿ ಮುಟ್ಟಲ ಆ ಗಣೇಶ ಯುವಕ ಮಂಡಲ ಪ್ರೀತಿ ಇಪ್ಪೊಡು ನನ್ನ ನೆಕ್ ಒಂಜಿ ಶಕ್ತಿ ಉಂಟು ಈ ಗಣೇಶ ಯುವಕ ಮಂಡಲ. ಇಂದುವೆ ಬತ್ತಿ ಬರ್ಬಿಡ ಹೋದ ಕೇನಕ್ಕೆ ಎಂಗ್ಲಿ ಕೇನು 3 ಜನ ಬಾಲೆ ಕಟ್ಲೆ ಇರಿ ನನ್ನ ಬಾಲೆನಲ್ಲಿ ತೊಂತೇನೆ ಕಟ್ಲೆ ಬಾಲೆನ ಎಂಗ್ಲಿ ಕಟ್ಟಿ ಏನು ಬಾರಿ ಶೋಕರು ಆ ಕೊಡ್ತರು ಇನ್ನು ಬಾರಿ ಶೋಕರು ಕಟ್ಟದ ಕಾರಣ ಅಂತ ಎಲ್ಲಿಯ ವಿಷಯ ಬುಡ್ದು ಬರ್ತೇನೆ ಮನಸ್ಸಿಗೆ ಅಕ್ಲೆಗ್ಲ ಬೇಜಾರ ಮಂತಿದ್ದೆ ಮಾತಲ್ಲ ನಿಕ್ಲಿಗೆ ಬಣ್ಣ ಆಂಡ ಈ ಜವನಿಯರ್ನ ಈ ಗಣೇಶ ಯುವಕ ಮಂಡಲ ಜವನಿಯರ್ನ ಮನಸ್ಸಿರು ನಿರಂತರವಾಯಿನ ಬೇನೆ ಎಂಗ್ಲಿಗೆ ಒಂದು ಯುವಕ ಮಂಡಲ ಬೋರ್ಡು ಕಾಟಾಚಾರಕ್ಕೆ ಎಲ್ಲಿಯ ಯುವಕ ಮಂಡಲ ಯಾರಲ್ಲಿ ಆ ರಡ್ಡು ಮಾಲಿಗೆದ ಭಾರಿ ಪೊರ್ಲುದ ಭಾರಿ ಶೋಕದ ಭವ್ಯವಾಯಿನ ಸುಂದರವಾಯಿನ ಮಾತೆರ ಪ್ರಯೋಜನ ಅಪ್ನ ಮಾತ ಒಂಜಪ್ಪೆ ಜೋಕ್ಲ ಐತೋಲ ಕುಳ್ಳುದ ಭಜನೆ ಮನ್ಪುನಂಜನ ಒಂಜಪ್ಪೆ ಜೋಕ್ಲ ಐತೋಲ ಪ್ರಸಾದ ದೇತೊಂದಂಜನ ಭಾಗ್ಯ ಬರೋಡೊಂದು ಕರಿನ ಸತ್ಯದ ಕಾರ್ಯಕ್ರಮದ ವೇದಿಕೆಗೆ ಬಂದೆ. ಈ ಸತ್ಯದ ಕಾರ್ಯಕ್ರಮದ ವೇದಿಕೆ ಜಾಗನಂಕಾಂಡೆ ಬರ್ಪುನ ಕಾರ್ಯಕ್ರಮದ ದೇವರನ್ನ ಆ ಆಟದ ದೇವರೇ ಐತ ಉಲೈಕೊಳ್ಳುದು ಮೆರವಣಿಗೆ ಕೊಂಡೋಡು ಮುರಣಿ ಬಂಡೆ ಇನಿ ಗೋಡೆ ಮುಟ್ಟಲ ಕಾಸ್ತ ಬೋಡಿಗೆ ಜಗ್ಗನ್ನಗ್ಲ ಎಂಕ್ಲ ಆ ಟೀಮ್ಗಳ ಇನಿ ಬೋಡಿಗೆ ಇನಿ ಲಕ್ಷ ಕೊರಪೆಯಿಂದ ಬಂದ್ಪುಣಂಚಿನ ವಿಶಾಲವಾದ ಮನಸ್ಸ ಆ ಗಣಪತಿ ದೇವರಿ ತರ್ಪದೆ ಎಡ್ಡೆಡ್ಡೆ ಮಾರ್ಗದರ್ಶನ ಅನ್ಪುಣಂಚಿನ ನಮ್ಮ ಇಂದು ನಿವೃತ್ತ ಪ್ರಾಂಶುಪಾಲರು ಉಳ್ಳೇರು ಬೇತೆ ಹಿರಿಯಗಳು ಉಳ್ಳೇರು ಚಂದ್ರನ್ ಉಳ್ಳೇರು ಅಕ್ಕಲ ಮೇಕಲು ಮಾತೆರ್ಲ ಉಳ್ಳೇರು ఆయన ಮೇನ ಪುದರ್ಬನ್ ಪೂಜಿನ ನೆಕ್ ಮಾತೆರ್ಲ ಉಳ್ಳೇರು ಆ ರಾಜೇಶನ ಬಡಿಯೋದಿ ಪುದರ್ಬರ್ತಿ ಲೋಕ್ಷಕ್ಕ ಪಾಪ ವಾ ಮೀಟಿಂಗ್ ಆನಲ್ಲ ಗಣೇಶ ಯುವಕ ಮಂಡಲದವರು ಬತ್ತಿನ 10 ಜನಕ್ಕಲ ಪ್ರೀತಿ ಚಾ ಕಾಫಿ ತಿಂಡಿ ಕೊರ್ಪಣಿ ಅರ್ನ ಚಾ ಕಾಫಿ ತಿಂಡಿ ಕೊರ್ನಾಗನೆ ಮನಸ್ಸು ಮಾತಾಡ್ಕೊಂಡು ದಾದನ ಜಾಗೆ ಹಂಚಿ ನಾನು ಏನು ಪನೋಡಾಪಣ ದಾದ ಬಣ್ಣದ ಮುರೆ 100 ಜನಕ್ಕಲ ಕೊರ್ಪಣ ಅಂಚಿನ అయిన ಕೊರ್ನಾಗನೆ ತೋಜು ಮೂಲೆ ಎಂಚಿನ ಒಂದು ಗಣೇಶ ಯುವಕ ಮಂಡಲದ ಶಕ್ತಿ ಏನು ಹೆಚ್ಚೆ ಪಾತಿರ್ಜಿ ಮಾತಾಡೋದಕ್ಕೆ ಕಾಸು ಕೊರ್ಪೆ ಏರೆಡೆಲ್ಲ ಒತ್ತಡ ಮಾಡೋದು ಜಗನ್ನ ಮಂಡ ಏರೆಡೆಲ್ಲ ಒತ್ತಡ ಪಡೆದಿದ್ರೆ 5 ಸಾವಿರ 10 ಸಾವಿರಕ್ಕೆ ಏನಾರ ಬಲ್ಲಿ ಗಣಪತಿ ದೇವರ ಪ್ರೇರಣೆ ಕಾಸು ಬರಡು ಆಡ ಬಿಲ್ಡಿಂಗ್ ಮಾತ್ರ ಇಂಚೆನೆ ಅವರು ಬಿಲ್ಡಿಂಗ್ ಬರ್ಲವ್ರು ಅಂತ ಪ್ರಕಾಶನಲ್ಲಿ ಎತ್ತ ಬಂಡೆ ಒಂಜಿ ಚೂರು ಜಯನೈತ್ಯನಲ್ಲಿ ಎತ್ತ ಬಂಡೇರ ಪ್ರಕಾಶ ಚೂರು ಒಂಚೂರು ಅಂಚು ಉಂಡು ಎಂಜಿನಲ್ಲ ಮಲ್ಲ ಮನಸ್ಸು ನಿಕ್ಕ ಗಣಪತಿ ದೇವರು ಕೊಡಿ ನಿಕ್ಕದಲ್ಲ ಕಡಿಮೆ ಮನ್ಪೇರು ಮಾವಲನ್ನೆಲ್ಲ ಜಾಗೆ ಕೊಡ್ತನಿಗೆ ವಿಶೇಷವಾದ ಅಭಿನಂದನೆಗ್ಲಿ ಅಕ್ಲೆ ನಾನು ಮನಸ್ಸು ಬೇಜಾರ ಮನ್ಪೇರಿಜ್ಜಿ ಮನಸ್ಸು ಬೇಜಾರ ಮನ್ಪೇರಿಜ್ಜಿ ಆಗ್ಲಿ ದಾದನ ವಿಶಾಲವಾದ ನಮ್ಮನ್ನ ಕಾಸು ಕೊರ್ನಲ್ಲ ಜಾಗೆ ನಂಗೆ ಕೊಡ್ತಿರತ್ತ ಪೊರ್ಲುದ ಇಂದು ನಂಗೆ ಅಂಚಾದ ಕೊರ್ನಗ್ಲಿಗಳ ದೇವರಿಡ್ಡ ಮನ್ಪಡ್ಕ ನೆಟ್ಟೆ ಏರೇರು ಸಹಕಾರ ಮನ್ಪೇರ ಅಕ್ಲೆ ಪೂರ ಗಣಪತಿ ದೇವರು ಉತ್ತರೋತ್ತರ ಅಭಿವೃದ್ಧಿ ಮನ್ಪಡ ಏರೆ ಕೊರಿಯರ ಮನಸ್ಸಿಜ್ಜ ಅಕ್ಲೆಗಳ ಗಣಪತಿ ದೇವರೆಡ್ಡ ಮನಸ್ಸು ಕೊಡ್ದು ಕೊರ್ಪುನಂಜನ ಆ ಮನಸ್ಸಿನ ಕೊರಡು ಕೊರ್ಪುನಂಜನ ಶಕ್ತಿನ ದೇವರ ಕೊರಡು ಆಂಡ ದೇವರಿಡ ಕಾರು ಮುಟ್ಟದ ಪ್ರಾರ್ಥನೆ ಹಿಂಗೆ ನಮ್ಮ ಒಂಜಪ್ಪೆ ಜೋಕ್ಲೆಲ್ಲ ಕೈಪುಗ ನಮ್ಮ ಬಾಕಿದಾಗಲೇ ಮಾದರಿ ಆಪನಂಚಿನ ರೀತಿ ಇಪ್ಪುಗ ಎಡ್ಡೆಡ್ಡೆ ಬೇಲೆ ಮಂತಾರೆ ಭಜನ ಮಂದಿರ ಓಲು ಬೋಂಡಲ ಕುಣಿತ ಭಜನದ ಪುದರ್ ಗಣೇಶ ಯುವಕ ಮಂಡಲದ ಒಂದು ಆ ಕುಣಿತ ಎಲ್ಲಿ ಭಜನೆ ಇದೆಯೋ ಅಲ್ಲಿ ವಿಭಜನೆ ಇಲ್ಲ ಅವು ಗಣೇಶ ಯುವಕ ಮಂಡಲ ತೋಜಾದು ಕೊಡ್ತುಂಡು ಓಲೋಲು ಅಪ್ಪೆನಕ್ಲೆಗೆ ಬೇತೆ ಪಾಪದಗ್ಲೆ ಸೌಖ್ಯಜ್ಜ ಜಗ್ಗನ್ನೆ ಅರ್ನ ಟೀಮ್ ಫೋನ್ ಬನ್ನು ಅಣ್ಣ ಅವಳು ಸೌಖ್ಯಜ್ಜಿ ಚಲ ಪೋಪುನಿ ಅಕ್ಲೆ ದಾದಾನ ಆಸ್ಪತ್ರೆ ಎರಡೊಂದು ಬಿಲ್ಲು ಕೊರಿಯರ್ ಅಂತೆ ಕಮ್ಮಿ ಆಗ್ತದೆ ಅಕ್ಲೆ ದಾದಾನ ಅಂದು ಮನ್ಪುನಿ ಬೇತೆ ಮುರನೆ ಶಿವನ್ನೆ ಅಡಪೇರು ಅರೆನ ಮೌನ ಮಾತೆಲ್ಲ ತೂವೊಂದುಲ್ಲೆ ಆರೇತು ಪನ್ಪೇರು ಎಂದು ಅರೆ ಮೊತ್ತ ಬಿಜೆಪಿ ಶಕ್ತಿ ಕೇಂದ್ರ ಅಧ್ಯಕ್ಷರು ಪನ್ಪೆ ಒಂದೊಂದಿಲ್ಲ ತೋಜು ನಮ್ಮ ವೇದಿಕೆ ಇಲ್ಲ ಆಂಡ ಆರು ಜಪ್ತಿ ಲೆಕ್ಕನೆ ಸೀದಾ ಬತ್ತೇರು ಸಂತೋಷ ಅಣ್ಣ ಎನ್ನಲ್ಲ 50,000 ರೂಪಾಯಿ ನಾನು 5 ಹೆಚ್ಚ ಕೊಡ್ಪೆ ಎನ್ನ ಬಡಿದಿ ಬೋಣವಂತ ಬಂಡಲೆ ಈರ್ಲ 5,000 ಬಂದ್ಲೆ ಅದನ್ನ ಅರ್ನ ಬಡಿದಿನ ಮನಸ್ಸು ಎತ್ತಿ ಮಲ್ಲೆ ಪುಡಿ ಈರ ಆಲೋಚನೆ ಮಾಡ್ಲೆ
ಅರ್ನ ಬಡಿದಿಯರಿಗೆ ಫೋನ್ ಮಂತ್ ಪನ್ಪೇರಿಗೆ ಈರ 50,000 ಕೊರ್ಲೆ ಏರೆ ಅಡಪೇರಿ ಮುಳ್ಳು ಅಡಪೇರಿ ಎದುರು ಇತ್ತೆ ಪನ್ಪನೆ ಪನ್ಪುನತ್ತು ಅಂಚಿನ ಅಂದು ಏರೆ ಗಣಪತಿ ದೇವರ ಪ್ರೇರಣೆ ಆಲೋಚನೆ ಪನ್ಪುಲೆ ಗಣೇಶ ಯೋಗ ಮಂಡಲ ಆದಿ ಪಣ ಇಟ್ಟು ನಿರಂತರವಾದ ವಾರ ಭಜನೆ ಆ ಭಜನೆದ ಶಕ್ತಿ ಸೇಸಬಣ್ಣ ನಮಾನಿ ಸ್ವರೂಪಂತದ ಸರಿ ಆನ ಇನಿವುಟ ಪೋಪುಣ್ಣಲ್ಲ ದೇವರನ ಶಕ್ತಿ ಪೂಂಜರ ಯುವಕ ಮಂಡಲ ಎಲ್ಲಿ ಆದಿಪ್ಪು ಆನ ಯುವಕ ಮಂಡಲ ಶಕ್ತಿ ಬಾರಿ ಮಲ್ಲ ಅಂಚಾದ ನಮ್ಮ ಒಟ್ಟಾದ ಮೆನ್ಕ ಒಂಜಾದು ಒಟ್ಟಾದು ಒಂಜಪ್ಪೆ ಜೋಕ್ಲೆರಕ ಜಾತಿ ಮತ ಭೇದ ಇಜ್ಜಂದೆ ಶ್ರೀಮಂತ ಬಡತನ ಅಂತರ ಇಜ್ಜಂದೆ ನಮ್ಮ ಮಾತೆಲ್ಲ ಇಪ್ಪುಗ ಗಣೇಶ ಯುವಕ ಮಂಡಲ ಪಾಣೆಲ್ಲ ಬಾಕಿದಾಗಲೇ ಮಾದರಿ ಅಪ್ಪನ ರೀತಿ ಇಪ್ಪಾಡು ಹೆಚ್ಚ ಪಾತೆರೆ ಪೂಜೆ ವಿಶೇಷ ಜಯಂತನಲ್ಲಿ ಬೈದರೆ ರವೀನನ್ನ ಪಲೆಲ್ಲ ಬೈದರೆ ರವೀನ ಬಾರಿ ಶೋಕದ ಕಾರ್ಯಕ್ರಮ ಅಂತೇಳಿ ಸಂಘಡು ಬಾರಿ ಹಿರಿಯರಾಯನಂಜನ ನಮ್ಮ ಲಿಂಗಪ್ಪ ಪೂಜಾರ್ಲು ನಮ್ಮೊಟ್ಟಿಗೆ ಉಳ್ಳೇರು ಸಂಕಪ್ಪನ್ನೇ ಉಳ್ಳೇರು ಚಂದ್ರನ್ನೇ ಉಳ್ಳೇರು ಆನಂದನ್ನೇ ಉಳ್ಳೇರು ನಮ್ಮ ಹೊಸ ಗುರಲ್ದಾಕ್ಲು ಬೈದೇರು ಯಾನ್ ಕೂಡ ರಾತ್ರಿ 11 ಗಂಟೆ ಫೋನ್ ಅಂತೀನಿ ಎಲ್ಲ ಕಾಣೆ ಬಲ್ಲೆ ನಾನು ಈ ಕಾಣೆನೆ ಹೊಸ ಗುರಲ್ದಾಗ ಬೈದೇರು ನಮ್ಮ ಈ ಸತಿ ನಂಗೆ ಅವಕಾಶ ಸಿಗ್ತೇನೆ ಸೇವಾ ಸಹಕಾರಿ ಅಮ್ಮೆಂಬಳ ಸೇವಾ ಸಹಕಾರಿ ಬ್ಯಾಂಕದ ಒಂದು ಡೈರೆಕ್ಟರ್ ಅಪ್ಪನಿಗೆ ಅವಕಾಶ ನಮ್ಮ ದಯಾನಂದನ್ನ ಕೊಟ್ಟೆ ಬಾರಿ ವರ್ಷ ಬೇರೆ ಬಂದ್ಪೇರು ನೀರು ಪ್ರಭಾಕರಣ್ಯ ಆದಿಪ್ಪು ಪ್ರಕಾಶ ಆದಿಪ್ಪು ಪೂಂಜೀರ ಆದಿಪ್ಪು ನಾರಾಯಣ ಆದಿಪ್ಪು ನಮ್ಮ ನಾರಾಯಣ ಆದಿಪ್ಪು ಚೌಟೇರ ಆದಿಪ್ಪು ರಾಧೆ ಆದಿಪ್ಪು ಆಯ್ತು ಒಟ್ಟಿಗೆ ತಾರಿ ಪಾಡಿದ ಪ್ರವೀಣ್ ಭಂಡಾರಿ ಬೈದರು ಮುತ್ತನ್ನೆ ಬೈದರು ದಕ್ಷತೆ ಬೈದೆ ಮಾತೆಲ್ಲ ಅಂದು ಮಳಮಲ್ಲ ಕಾಸು ಕೊರ್ಪುಣಕ್ಲು ಮಲಮಲ್ಲ ಕಾಸು ಕೊರ್ಪುಣಕ್ಲು ದಾದಂಡ ಇನ್ನಿ ಬೇಲೆ ಆತುಂಡಾಗ್ಲಿಕ್ಕೆ ಒಂಜಿ ಪುಟೇಟೆ ಅವ್ನು ಕ್ರಿಕೆಟ್ ನಡ್ತೊಂದು ನಾಣ್ಲ ಬೈದೆ ಒಂಜಿ ಪುಟೇಟೆ ಬ್ರಹ್ಮಕಲಸ ಉಂಡು ಆಣ್ಲ ಬೈದರು ಒಂದು ಮನಸ್ಸು ಬಕ್ಕೊಂಜಿ ಅನ್ನಪಣ್ಣೆ ಮೂಲು ಪಾನೆಲ ಬಣ್ಣಗ ಪ್ರಥಮವಾದ ದೀಪ ಪತ್ತದನಿ ಅನ್ನಪ್ರೇಟು ಹೆಂಗ ಇತ್ತೆಲ್ಲ ನೆನಪು ಅಪಗಾರ ಪನ್ಪೇರು ಇನ್ನ ತೂಲ ಸಂತೋಷ ದೀಪ ಇಂಚ ಪ್ರಜ್ವಲನೆ ಆಂಡು ಆ ಬತ್ತಿ ಎಂಚೊಂದು ಆಂಡು ಆದ್ರೆ ನೀ ನಮ್ಮೊಟ್ಟಿಗೆ ಇದ್ದೀಯ ನಾನು ಅರ್ನ ಮಜೆ ಪ್ರಫುಲ್ಲೆ ನಮ್ಮೊಟ್ಟಿಗಲ್ಲೇ ನಿರಂತರವಾದ ನಮ್ಗೆ ಸಹಕಾರ ಮಾಡ್ಕೊಂಡು ನಂಜಿ ಜವನಿ ನಿರಂತರವಾದ ಸಹಕಾರ ಮಾಡ್ಕೊಂಡು ಜವನಿ ಆ ಬುಡೇಟೆ ಒರಿಯರ್ದೋಡಿ ಘಟಾನುಗಡಿ ತದ್ಮದಕ್ಲು ನಟ್ಟಿಲ್ದಕ್ಲು ಮಾತಾಡ್ಲೊಲ್ಲೇರು ಆ ಕ್ಯಾಟ್ರಿಂಗ್ ಇದ್ದ ಹೇಮಂತೆ ಜವನಿ ಎಡ್ಡೆ ನಮ್ಮ ಜವನಿ ఆయన మనసు ఇంజిన ఉండి ಒಂಜಿ ಪೈಸೆ ಲಾಭ ತೆತ್ತೊಂದು ಒಂಜಿ ಪೈಸೆ ಇಂಥ ಕಾರ್ಯಕ್ರಮಕ್ಕೆ ಲಾಭ ತೆತ್ತೊಂದು ಆಂಡ ಆಯ್ ಆತ ಮಲ್ಲ ಮನಸ್ಸರೇ ಸಾಕಾರ ಕುರ್ಪಣ ಜನ ಹೇಮಂತೆ ದಾದಾನೆ ನಾನು ಮುರನಿ ನೆಕ್ ಒಂಜಿ ಪಂಡ ಈ ನಮ್ಮ ಆ ಪಾಪದಾಗಲೇ ಒಂದು ಇಲ್ಲೋಕೆ ಭಾರಿ ಶೋಕದ ಜೀವನ ಸುಖಮಂತ್ರಿಗಳು ಒಂದು ನೂತಯ್ಯ ಕಮ್ಮಿ ಆಪಣ ಮಾರ ಅಪ್ಪನೇ ಸೌಖ್ಯ ಈ ಆಸ್ಪತ್ರೆ ಕೇಸರ್ ಆಸ್ಪತ್ರೆ ಉಳ್ಳೆ ಪುಣ್ಯಾತ್ಮೆ ಅರ್ಥದ ಬೋಣುವಂಥದ್ದು ದಾದಾಪಣ ಅಂಚಿನ ಮನಸ್ಸು ಜವನೀರು ನಮ್ಮ ಸಂಗಡು ಉಳ್ಳೆ ನಾನು ಉತ್ತರ ಮಾತಾಡ ಪುದಾರ ಪನ್ ಪೂಜೆ ಮಾತಾಡಲ್ಲ ನಮ್ಮ ಮಕ್ಕಳು ಅವು ಏರ್ ನಿತಿನ್ ಆದಿಪ್ಪು ತಿಮ್ಮಪ್ಪಣ್ಣೆ ಆದಿಪ್ಪು ಲೋಕೆ ನಮ್ಮ ರೋಹಿತ್ ಆದಿಪ್ಪು ಅವಳು ಸುರೇಶ್ ಆದಿಪ್ಪು ಪುರುಷೋತ್ತಮಣ್ಣೆ ಆದಿಪ್ಪು ಪ್ರವೀಣ್ ಆದಿಪ್ಪು ದಿನಕರ್ ಆದಿಪ್ಪು ನಮ್ಮ ರಾಮಪಣ್ಣ ನಮ್ಮಕ್ಕೆ ಆದಿಪ್ಪು ರಾಜೇಶ್ ಆದಿಪ್ಪು ಮಾತೆಲ್ಲ ಆಯಮ್ಮೆ ಸೀತಾರಾಮ್ ಆದಿಪ್ಪು ನಮ್ಮ ಬೇರೆ ಪೂಜೆ ಮಣ್ಣು ಹರೇ ನಮ್ಮ ಚಂದ್ರ ಸಣ್ಣ ಆದಿಪ್ಪು ನಮ್ಮ ಕಾಂಟ್ರಾಕ್ಟ್ ಚಂದ್ರ ಸಣ್ಣ ಆದಿಪ್ಪು ಮಾತೆಲ್ಲ ಅಕ್ಕಲ ಮೆಕ್ಕಲಿನ ನಾನು ಏರೆಲ್ಲ ಬಂದ್ಬಿಟ್ಟು ಮಲ್ಲಿಕಾಕ್ಕನ ಇಡೀ ಟೀಮ್ ಆದಿಪ್ಪು ಇಡೀ ಟೀಮ್ ಅಕ್ಲೆ ಮಕ್ಕಳ ಕಮಲಾಕ್ಷಕ್ಕನ್ ಮಾತ ಪನಿಯರ್ನ ಇಜ್ಜಿ ದಾದನ್ನ ಪಾಪ ವಿಶ್ವನಾಥನ್ ನಾನು ಬಡಿದಿನ ಮನೆಯರಜ್ಜಿ ಪೂಂಜೇರ್ನ ಬಡಿದಿನ ಮನೆಯರಜ್ಜಿ ಅಕ್ಕ ಏರ ಯಾನ ಒರಿಯರ್ದವ್ರಿ ತದ್ಮದಕ್ಲು ನಟ್ಟಿಲ್ಲದಕ್ಲು ಪಾನೆಲದಕ್ಲು ಆ ಬಡಿ ಮಾತೆರಗ್ಲ ವಿಶೇಷವಾದ ರಡ್ಡು ಬುಡ್ರೆ ಕೈ ಮುಗಿವೆ ಇಂಚನೆ ನಮ್ಮ ಒಟ್ಟಾದಿಪ್ಪುಗ ಒಂಜಾದಿಪ್ಪ ಇಪ್ಪುಗ TG ರಾಜಾರಾಮ್ ಪಣ್ಣಂಚನ ಮುತ್ತು ರತ್ನದ ಪಾತೆರ ಇಂಚಂಡ ಆ ರೀತಿ ನಡಪುಗ ಅಂಚ ಹೆಚ್ಚ ಪಾತೆರೆ ಹೋಗಿ ಪಾತೆರೆ ಅವಕಾಶ ಮಂತ್ ಕೊಡ್ತಾನೆ ನಿಗಲೆ ಪೂರೇರೆಗಳನ್ನ ಉಡಲ್ಗಿಂಜಿನ ಸೌಲಭ್ಯ ಬಂದ ದೇವರ ಪ್ರಾರ್ಥನೆ ಜಯನ್ನೇ ಎಲ್ಲನೇ ಬೇಲೆ ಸ್ಟಾರ್ಟ್ ಮಾಡ್ಪಾಡು ಬಿಲ್ಡಿಂಗ್ ಆಯೋಟಿಗೆ ಚಂದ್ರನ್ನೇ ಐತ ಬೇಲೆ ಕಂಪ್ಲೀಟ್ ಮಾಡ್ಪಾಡು ಬಂದ ದೇವರ ಪ್ರಾರ್ಥನೆ ಬಂದದೆ ಎನ್ನ ಪಾತೆರ ಉಂಟವೇ ಜೈ ಹಿಂದ್ ಜೈ ಕರ್ನಾಟಕ ಮಾರಿ ಪೊರ್ಲದ ಅಧ್ಯಕ್ಷೀಯ ನುಡಿಮೆ ಪಣ್ಣಂಚಿನ ಸತೋಷ್ ಕುಮಾರ್ ರೈ ಬೋಲ್ಯ ಮೇರೆಗೆ ಮಾತಾ ಭಗವಾನ್ ಭಕ್ತನ ಪರವಾದ ಅನಂತ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ಕಾರ್ಯಕ್ರಮದ ಮುಗಿತಲದ ಹಂತೋಡು ನಮ್ಮಲ್ಲ ಇತ್ತೆ ಧನ್ಯವಾದ ರೀ ಹಾಗೂ ಮಹಿಳಾ ಮಂಡಳಿ ಮತ್ತು ಭಜನಾ ಮಂಡಳಿ ಇನ್ನಿತ್ತ ಈ ಸಭೆತ ಗುಡ್ ಕಾರ್ಪೊರೇಷನ್ ಶ್ರೀ ಸಂತೋಷ್ ಕುಮಾರ್ ರೈ ಮೇರೇನೆ ನಮ್ಮ ಮಾತೆರ್ನ ಮಹಿಳಾ ಮಂಡಳಿ ಬೊಕ್ಕ ಯುವಕ ಮಂಡಳಿ ಮಾತೆರ ಪರವಾದ ಆತ್ಮೀಯವಾದ ಧನ್ಯವಾದ ಕೊರಂದಲ್ಲಿ ಅಂಜನೆ ನಮ್ಮ ಕಟ್ಟಡ ಬಾರಿ ಪೊರ್ಲುಡಾವಡು ಇದು ಏಪ ದೀಪ ಪ್ರಜ್ವಲನೆ ಅತ್ಯಂತ ನನ್ನ ನಿರಂತರವಾದ ದೀಪ ಪ್ರಜ್ವಲನೆ ಅದು ಉಳ್ಪುಡು ಪಡ ಬಂದು ಆರೈಸಿದೆ ಬಾರಿ ಪೊರ್ಲುದ ನುಡಿಗೋ ನಂಚಿನ ಶ್ರೀ TG ರಾಜಾರಾಮ್ ಬೇರೆಲ್ಲ ಸಂಘದ ಮಾತೆನ ಮಹಿಳಾ ಮಂಡಳಿ ಬೊಕ್ಕ ಯುವಕ ಮಂಡಲದ ಪರವಾದ ಮಾತೆರ ಪರವಾದ ಧನ್ಯವಾದ ಕೊರಂದಲ್ಲಿ ಅಂಜನೆ ಚಂದ್ರಸ್ ಪೂಂಜಾ ಸಂತೋಷ್ ಕುಮಾರಿ ಬೊಕ್ಕ ಐತಪ್ಪ ಅಲ್ವಾ ಸುಜೀರ್ ಗೊತ್ತು ಬೇರೆ ನಮ್ಮ ಬೇರೆನ
ಡ್ಯಾಡಿ ಪಪ್ಪ ನನಗೆ ಮಾರ್ಗದರ್ಶನ ಕೊಡ್ತು ಮೂಲಂಜಿ ಸಂಘ ಆವಡು ಯುವಕರನ್ನ ಬಾರಿ ಪೊರ್ಲದೊಂಜಿ ಸಂಘಟನೆ ಆವಡು ಅಂತ ಚಿಂತನೆ ಇತ್ತು. ಆ ಚಿಂತನೆ 33 ವರ್ಷ ಇದ್ದದೆ ಇತ್ತೆ ನಮ್ಮ ಬಾರಿ ಮೊದಲ ಕಟ್ಟಡ ಉಜಯ್ದ ಅದಕ್ಕೆ ನಮ್ಮ ಐತಪಾಲ್ವರ ಮಲ್ಲ ಕೊಡಿಗಂಡು ಅದೆಲ್ಲ ಈ ಸಂದರ್ಭ ಮಾತಿನ ಪರವಾದ ಧನ್ಯವಾದ ಕೊಡುದಿಲ್ಲ. ಅಂಜನೆ ನಮ್ಮ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ನಮ್ಮ ಸಮಾಜ ಸೇವಕರು ಅಂಜನೆ ಗಣೇಶ ಯೋಗ ಸಮಿತಿ ಬಾರಿ ಮಲ್ಲಂಜಿ ಅಭಿಮಾನಿ ಶ್ರೀ ಶೇಷ ಪಟೇಲರ್ ಬೇರೆಲ್ಲ ಮಾತಿನ ಪರವಾದ ಧನ್ಯವಾದ ಕೊಡುದಿಲ್ಲ. ಅಂಜನೆ ನಮ್ಮ ಮಜಿ ಮಾಮ ಕ್ಷೇತ್ರದ ಅರ್ಚಕರು ಮಾತ್ರ ಅಷ್ಟೇ ನಾವು ಮಾತ ಏಪಲಲ್ಲಿ ಎತ್ತಿಲ್ಲ ಪ್ರಸಾದ ಕೊರ್ನಕ ಪ್ರತಿ ಸತ್ತಿಲಾರೆ ಪ್ರಾರ್ಥನೆ ಅನ್ಪರೆಂಡು ನಿಗ್ಲೆ ಕೊಂಚ ಕಟ್ಟೋಣ ಅವಡು ನಿಗ್ಲೊಂಜಿ ಮಾತಲ್ಲಿ ಒಟ್ಟಿಗೆ ಉಳ್ಳದೊಂಜಿ ಸಂಘಟನೆ ಮಾಡ್ಬೋಡು ನಿಗ್ಲು ಭಜನೆ ನಿರಂತರ ಆವೊಂದು ಪೋಡು ಬದಲ ನೆತ್ತದ ಎಂಗ್ಲಿಗೆ ಪ್ರಾರ್ಥನೆ ಮಾಡ್ಕೊಂಡಾಗ ಪ್ರಸಾದ ಕೊರಂಡು ನಮ್ಮ ಮನೋಹರ್ ಭಟ್ ಮಜಿ ಮಾಮ ಕ್ಷೇತ್ರದ ಬೇರೆಲ್ಲ ಸಂಘದ ಮಾತಿನ ಪರವಾದ ಪ್ರೀತಿಲಿ ಧನ್ಯವಾದ ಕೊಡುದಿಲ್ಲ. ಅಂಜನೆ ನಮ್ಮ ಮುಲ್ಪ ಎಡ್ಡೆ ವಾಗ್ದಾನ ಕೊಡ್ತು ಸಂಘಟನೆ ಸಮಾಜ ಎಡ್ಡೆ ರೀತಿ ನಡಪಡು ನೆಟ್ಟೆ ಹೋಗಿ ರಾಜ್ಯಕ್ಕೆ ಬರ್ಜಿ ಬಂದು ನಂಗೆ ಎಡ್ಡೆ ಮದುವೆ ನಂಚಿನ ಪ್ರಸಾದ್ ಕಾಜವ ಮಿತ್ತ ಕೊಡಿ ಬೇರೆಲ್ಲ ಮಾತಿನ ಪರವಾದ ಧನ್ಯವಾದ ಕೊಡುದಿಲ್ಲ. ಅಂಜನೆ ನಮ್ಮ ಇನೋಲಿ ಸೋಮನಾಥೇಶ್ವರ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ನಂಚಿನ ಚಂದ್ರಾಸ್ ಪುಂಜ ಕಿಲ್ಲೂರು ಗೊತ್ತು ಬೇರೆಲ್ಲ ಸಂಘದ ಮಾತಿನ ಪರವಾದ ಪ್ರೀತಿಲಿ ಧನ್ಯವಾದ ಕೊಡುದಿಲ್ಲ. ಅಂಜನೆ ನಮ್ಮ ಯಶವಂತ ದೇವರಾಜ ಗೊತ್ತು ಬೇರ್ಲ ಕೊಡುಗೆ ಇದ್ದಾನೆ ನಮ್ಮ ಸಂಘಗೂ ಇತ್ತಂಜಿ ವಾಗ್ದಾನ ಮಂತೇರಿ ರಡ್ಡಲೋಡು ಕಲ್ಲು ಕೊರ್ಪಂದ ಅವು ಖಾಲಿ ಪಂಡಿ ಮಾತ್ರ ಅವು ರಡ್ಡಲೋಡು ಕಲ್ಲು ತೊಟ್ಟಿಗೆ ಎಣ್ಣೆಲೆ ಕೂಡ 50,000 ಕೊರುವೆಂದು ತೋಜುಂಡು ಅರ ಮನಸ್ಸು ಅಂಚೆ ಪಣಂದು ಅಂಚನೆ ರಡ್ಡಲೋಡು ಕಲ್ಲು ಪಕ್ಕ 50,000 ಅವು ಸಂತೋಷನೆ ಪಂಡೇರಿ ಆರು ಕೊರ್ಜಿನ ಆರ್ನಂತೆ ಕೇಳಿದೆ ತೊನ್ಗಂದು ಅಂಚಿನ ಯಶವಂತನಾಗ್ಲ ನಮ್ಮ ಸಂಘದ ಮಾತಿನ ಪರವಾದ ಪ್ರೀತಿಯ ಸ್ವಾಗತ ಧನ್ಯವಾದ ಕೊಡುದಿಲ್ಲ. ಅಂಜನೆ ಧರ್ಮಸ್ಥಳ ಯೋಜನೆ ಅಧಿಕಾರಿ ಆರು ಮಮತ್ತಕ ಬರೋಡಿತ್ತು ಅಂಡ ಅರೆಗೆ ಒಟ್ಟಿನ ಉಪ್ಪಲ್ಲಿಗೆ ತನ್ನ ಪೋಯಿರ್ತೀನಿ ಎಂಜಾನೆ ಸುಮಾರು ಸತಿ ಫೋನ್ ಮಂತೆ ಹೆಂಗೆ ಬರ್ರೆ ಆಪುಜಿ ಎನ್ನ ಆಗ್ಲೇನೆ ಸೇವಾ ನಿರತರಾಗ್ಲಿ ಕಡಪುಡ ಮಾಧವನ ಕಡಪುಡ ಬಂತೇರು ಮೇಡಮ್ ಇದೇ ಬತ್ತಿನ ಮಲ್ಲಜ್ಜಿ ನಮ್ಮ ಧರ್ಮಸ್ಥಳ ಕ್ಷೇತ್ರರು ಇಂಚಿನ ಮತ ನಂಗೆ ಸವಲತ್ತು ಉಂಡ ಐನೇ ಎಂಗ್ಲಿ ಗೊತ್ತು ಜಿಂಡಲ್ಲ ಇಂಚಿನ ಮತ ಈಗ ರೆಡಿ ಮಾಡ್ಬೋಡು ಐನ್ ಪೂರ ಪೇಪರ್ ರೆಡಿ ಮಾಡ್ಬೇಕು ನಿಗಳು ಎಡ್ಡೆ ರೀತಿ ಸಹಕಾರ ಕೊರ್ಲಿ ನಿಗಳು ಸಂತೋಷ ಪಂಡಿಲೆ ಕಣ್ಣಿ ಮುಕ್ಕಳು 12 5 ಲಕ್ಷ ಮುಟ್ಟಲ ಕೊರತೆ ಇರಲಿ ಅಣ್ಣ ಮುಕ್ಕಳ ಮನಸ್ಸು ಇಟ್ಟಬೋಡು ಖಂಡಿತವಾದ ಆ ರೀತಿ ವಾಗ್ದಾನ ಮಂತೇರಿ ನಮ್ಮ ಸಂಘಟನೆ ಬೊಕ್ಕ ಭಜನಾ ತಂಡ ಅಂತ ಬಾರಿ ಖುಷಿ ಆಯ್ತು ನಕಲಿಗೆ ಅಗಲು 5 ಲಕ್ಷ ಚಕ್ ಕೊರ್ಪುಣ ಪ್ರಯತ್ನ ಮಾಡ್ಬೇಕು ಮಾತ್ರ ಖಂಡಿತ ಅರೆಲ್ಲ ಈ ಸಂದರ್ಭ ಮಾತಿನ ಪರವಾದ ಧನ್ಯವಾದ ಕೊಡುದಿಲ್ಲ. ಅಂಜನೆ ಜಯರಾಮ್ ಶೆಟ್ಟಿ ಕಮಲಪದವು ಆರ ಖಾಲಿ ಕಾಂಟ್ರಾಕ್ಟರ್ ಅತ್ತು ಆರನೇ ಸಂಘ ಬಣ್ಣದ ಅರ್ಪಣೆ ಪ್ರತಿ ಸತ್ತಿಲ ಅರ್ಪಣೆ ಬೇರೆ ಏನೋ ದಾತವಡು ಯಕ್ಷಗಾನಗೂ ಬೇತೆ ಬೊಕ್ಕ ಮೊಸರಿಗೆ ಬೇತೆ ಅವು ಬೇರೆ ಬೇತೆ ಕೊರ್ಪೇರು ಸಂಘ ಕೊಂಚ ಕಟ್ಟಡ ಗಿಂಜ ಅವಡು ಐ ಮೊಲ್ಲ ರೀತಿ ಸಹಕಾರ ಕೊರ್ಪೆ ಎಂದು ಏಪಣೆ ಬಂತೇವೆ ಅಂಚದ ಪುನಗ ಅರೆಲ್ಲ ಈ ಸಂದರ್ಭ ಮಾತಿನ ಪರವಾದ ಧನ್ಯವಾದ ಕೊರೊಂದು ಅವೇ ನಮ್ಮ ಕಾರ್ಯಕ್ರಮ ನಿಮಿತ್ತವಾದ ನಮ್ಮ ನಿಮಗೆ ಬಿಸಿ ನಂತಿನ ರವೀಂದ್ರ ಆಲ್ವಾ ಕೊಯ್ತ ಬೈ ಆ ರೀತಿನೇ 25,000 ಕೊರ್ದು போயிரு ದಯಪಟ್ಟು ನನ್ನ ಕೊರ್ರೆ ಉಂಟು ಮಸ್ತ್ 25,000 ಇತ್ತು ಕೊರ್ಪೆ 25,000 ರದ್ದಿನ ಬೋದು ಕೊರ್ಪಂಡೇರು ಅರಿಗ್ಲ ನಮ್ಮ ಸಂಘಟನೆ ಪಕ್ಕ ಅರ್ಲ ಮೆಂಬರ್ ಹೇಳಿ ಅವರನಿ ಯಕ್ಷಗಾನದ ನಮ್ಮ ವಾರ್ಷಿಕೋತ್ಸವದ ಪಕ್ಕ ಯಾನ್ಲ ನಿಗ ಸಂಘ ಮೆಂಬರ್ ಅಪ್ಪೆ ಪಂಡದ ಮೆಂಬರ್ ಆತೇರು ಅರೆಲ್ಲ ಸಂಘದ ಮಾತಿನ ಪರವಾದ ಪ್ರೀತಿಗೆ ಧನ್ಯವಾದ ಕೊಡುದಿಲ್ಲ. ಅಂಜನೆ ಸ್ಥಳದ ಜಾಗದ ವಿಷಯ ಸಂತೋಷ್ ಕುಮಾರ್ ಪಂಡೇರು ಮಹಾಬಾಲ್ ಶೆಟ್ಟಿ ಪಾಂಡೆಲ ಬೊಕ್ಕಾರ್ನ ಜೋಕುಲು ಬೊಕ್ಕಾರ್ನ ಧರ್ಮಪತ್ನಿ ಅದ ಬಗ್ಗೆ ಯಾನೆ ಹೆಚ್ಚು ಉಲ್ಲೇಖ ಮಣ್ಪುಜಿ ಪಂಪುಣೆ ಪೂರ ಸಂತೋಷ್ ಕುಮಾರ್ ಪಂಡೇರು ಅಂಜನೆ ತಂಡದ ಸಂಚಾಲಕರು ಬಾಲಕೃಷ್ಣ ರೆಗ್ಲ ಶಾಲ್ ಪಾಡ್ದು ಸೌಭಾಗ್ಯ ನಿಲಯ ಇಲ್ಲೊಕ್ಕೆಲ್ಗೆ ಸಂಪೂರ್ಣ ಸಹಕಾರ ಕೊರ್ನಂಚಿನ ಗಣೇಶ ಯುವಕ ಮಂಡಲದ ಮಾತ ಜವನರಿಗೆ ಇಲ್ಲದ ನಮ್ಮ ಬಾಬಲ್ ಶೆಟ್ಟಿ ಸಂಪು ಇನಿ ಕಾರ್ಯಕ್ರಮ ಮಲ್ಪರೆ ಮೊದಲು